ಧವಳತ್ರಯ ಜೈನಕಾಶಿ ಟ್ರಸ್ಟ್ ರಿಜಿಸ್ಟರ್ಡ್ ಶ್ರೀ ಜೈನಮಠ ಮೂಡಬಿದಿರೆ ಬೊಕ್ಕ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ಈ ಸಂಸ್ಥೆಲಿನ ಒಟ್ಟು ಸೇರಿಗೆಡು ಇನಿ ಗೇನದ ಕಲಾ ಕಾಂಡದ ಪೊರ್ತುಡು ಉದೀಪನ ಆದು ಇತ್ತೆ ನಮ್ಮ ಮುಗಿತಲದಂಚಿ ಪಜ್ಜದೀಪಿನಂಚಿ ಎತ್ತದ. ಇನಿ ಕಾಂಡೆ ಗೇನದ ಕಲಟ್ ಜೈನರೆ ಷೋಡಶ ಸಂಸ್ಕಾರಲು ಬೊಕ್ಕ ತುಳುನಾಡದ ಸಾಮರಸ್ಯದ ನಿಲೆಕಲು ಪನ್ಪಿ ವಿಷಯಡು ತಜ್ಞರೆರ್ದು ಒಂಜಾತ್ ವಿಚಾರಲೇನು ನಮ್ಮ ತೆರಿಯೊಂಡ. ಇತ್ತೆ ನಮಕ್ ಮಧ್ಯಾಹ್ನದ ಈ ಅವಧಿಡು ತುಳು ಪಾಡ್ದನ ಬೊಕ್ಕ ಕೃಷಿ ಸಂಸ್ಕೃತಿದ ಪೊರ್ಲು ತಿರ್ಲು ಪನ್ಪಿ ವಿಚಾರಡು ಶ್ರೀ ದಯಾನಂದ ಕತ್ತಲ್ ಸರ್ ಮಾಜಿ ಗುರ್ಕಾರ್ಲು ತುಳು ಸಾಹಿತ್ಯ ಅಕಾಡೆಮಿ ಇಂಬೆರು ನಮಕ್ ಉಪನ್ಯಾಸನ ಕೊರಿಯರಲ್ಲೆರು. ಇಂಬೆರೆಗ್ ಧವಳತ್ರಯ ಜೈನಕಾಶಿ ಟ್ರಸ್ಟ್ ಶ್ರೀ ಜೈನಮಠ ಮೂಡಬಿದಿರೆ ಬೊಕ್ಕ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ಈ ಸಂಸ್ಥೆಲಿನ ಪರವಾದ ಅರ್ತಿ ಪಿರ್ತಿಡು ಸ್ವಾಗತನು ಬಯಕುವೆ. ಮೆರೆಗ್ ಮಠದ ಕಡೆರ್ದು ಗೌರವಡು ಮಾನಾದಿಗೆ ಮಲ್ಪಡು ಅಂದು ಸ್ವಾಮೀಜಿ ಜ್ಞಾನಕೇನೋನ್ವೆ. ತುಳು ವಿಭಾಗದ ಸಂಯೋಜಕರಾಯಿನ doctor Madhav M K sir ಪೂಕೊರ್ದು ಗೌರವ ಮಲ್ಪಡು ಪಂದು ವಿನಂತಿ. ಸೊಲ್ಮೆಲು ಸರ್. ಅಂಚನೆ ಈ ವೇದಿಕೆಡು ಉಪುನ ಪರಮ ಪೂಜ್ಯ ಜಗದ್ಗುರು ಸ್ವಸ್ತಿ ಶ್ರೀ ಡಾಕ್ಟರ್ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯ ವರ್ಯ ಮಹಾಸ್ವಾಮೀಜಿ ಶ್ರೀ ದಿಗಂಬರ ಜೈನಮಠ ಮೂಡಬಿದಿರೆ ಇಂಬೇರಿನ ದಿವ್ಯ ಉಪಸ್ಥಿತಿಯನ್ನು ಗೌರವಿಸ ಒಂದು ಸ್ವಾಗತನು ಬಯಕುವೆ. ಈ ಕಾರ್ಯಕ್ರಮದ ಮಾರ್ಗದರ್ಶಕರು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಸಂಧ್ಯಾ ಕಾಲೇಜಿದ ಸಂಯೋಜಕರಾಯಿನ doctor Madhav M K sir ವೇದಿಕೆಡುಲ್ಲೇರು. ಇರಿಗು ಮಾತಿರಿನ ಪರವಾದ ಈ ಉಪನ್ಯಾಸಗ ಮೋಕಿಡಿ ಎದುಕೊನುವೆ. ಅಂಚನೆ ಈ ಗೋಷ್ಠಿಗು ಬತ್ತದ ಸೇರಿನ ಮಾತಾ ಉಪನ್ಯಾಸಕರು ತುಳು ಬಂಧುಲು ಮಾಧ್ಯಮ ಮಿತ್ರರು ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ವಿದ್ಯಾರ್ಥಿಲು ಹಳೆ ವಿದ್ಯಾರ್ಥಿಲು ಬೈದಿನ ಮಾತೆರಿಗ್ಲ ಈ ಲೇಸುಗು ಯಾನು ಮೋಕಿಡಿ ಎದುಕೊನೊಂದು ಎನ್ನ ಸ್ವಾಗತಗ ಮುಗಿತಲದ ಚುಕ್ಕಿದೀಪ ಸೊಲ್ಮೇಲು. ಮಾತೆರೇನು ಮೋಕೆಡು ಎದುಕೊನ್ಯ ಇರೆಗ್ಲ ಆತ್ಮೀಯ ಸ್ವಾಗತ. ದುಂಬುಗು ನಮ್ಮ ಇತ್ತೆದ ಉಪನ್ಯಾಸನು ನಡಪಾದ ಕೊರ್ಪಿನಂಚಿನ ಶ್ರೀಯುತ ದಯಾನಂದ ಕತ್ತಲ್ ಸರ್ ಮೇರ್ನ ಎಲ್ಲಿಯ ಪರಿಚಯ ಎಂಕಲ್ನ ವಿದ್ಯಾರ್ಥಿ ಶ್ರೀ ಅರುಣ್ ಕುಮಾರ್ ಮೇರೆರ್ದು. ಸುರುಕಾದು ತುಳು ಅಪ್ಪೆಗ್ ತರತಗ್ಗಾದು ಇನಿತ ಈಗೇನದ ಕಲತ ಮೂಜೇನ ವಿಚಾರ ತುಳು ಜನ್ ಪಾರ್ದನ ಬೊಕ್ಕ ಕೃಷಿ ಸಂಸ್ಕೃತಿದ ಪೊರ್ಲು ತಿರ್ಲು ಈ ವಿಷಯದ ಬಗೆಟ್ ಗೇನದ ಮದಿಪು ಕೊರಿಯರ ಉಲ್ಲೆರು. ಅನೇಕ ಕಾರ್ಯಕ್ರಮದ ಸಂಘಟಕರಾದ ಕಾರ್ಯಕ್ರಮದ ಮೂಲಕ ಗೇನನ್ನು ಪಸರಿಸಾಯಿನ ತುಳುವೆರ ಮದಿಪುದ ಬಿರ್ಸೆ ತುಳುನಾಡ ಬೊಲ್ಪು ತುಳು ಮಣ್ಣದ ಮಗೆ ಜನಪದ ವಿದ್ವಾಂಸೆ ಶ್ರೀ ದಯಾನಂದ ಕತ್ತಲ್ ಸರ್. ಸಾಹಿತಿ ವಾಗ್ಮಿ ದಯಾನಂದ ಕತ್ತಲ್ ಸರ್ ಮಾತೆರೆಗಳ ಚಿರಪಚಿ ಪರಿಚಿತ. ತುಳುನಾಡದ ದೈವಾರಾಧನೆದ ತಿರ್ಲಿನ ತೆರಿದ ನಂಬೇರು ದೈವ ಪಾತ್ರಿಲ ಅಂದು ತನ್ನ 10ನೇ ವರ್ಷಡು ದೈವಾರಾಧನೆ ತನ್ನನ್ನು ತೊಡಗಾಯಿ ನಂಬೇರು ಮೇರಿನ ಪೆರ್ಮೆ. ಸಮಾಜದ ಅನೇಕ ಸಂಘಟನೆದ ಜವಾಬ್ದಾರಿಯನ್ನು ವಹಿಸಿನ ನಂಬೇರು ಸಂಸ್ಕಾರ ಭಾರತೀಯ ಲೋಕ ಕಲ್ಯಾಣ ವಿಭಾಗದ ಸಂಘಟಕರಾದ ಪಮ್ಮದರ ಅಭಿವೃದ್ಧಿದ ಪ್ರಾಧಿಕಾರ ಯೋಜನಾ ಟ್ರಸ್ಟ್ದ ಗುರಿಕಾರರಾದ ಬೊಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರಿಕಾರರಾದ ಬೆನ್ನು ಬೆಂದಿನಾರ್. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಸಾರ್ಥಕ ಸೇವಾರತ್ನ ಪ್ರಶಸ್ತಿ, ಜನಪದ ಅಕಾಡೆಮಿ ಪ್ರಶಸ್ತಿ, ತುಳುವ ಬೊಲ್ಲಿ ಪ್ರಶಸ್ತಿ ಇಂಚ ಮಸ್ತ್ ಪ್ರಶಸ್ತಿ ಮೇರಿನ ಸಾಧನೆಗೊಳಿದನು. 92.7 ಬಿಗ್ ಎಫ್ ಎಂ ಕಾಂಡ 5 8 ಗಂಟೆ ಮುಟ್ಟ ಬೊಲ್ಲಿ ಬೊಲ್ಪು ಕಾರ್ಯಕ್ರಮನು ಸುಮಾರು 5 ವರ್ಷದಿಂಚಿ ನಡಪಾದೇರು. ಒಂದೊಂಜಿ ನಂಬರ್ 1 ಕಾರ್ಯಕ್ರಮ ಅಂದು. ನಮ್ಮ ನಮ್ಮ ಟಿವಿಡು ಮೂಡ್ದು ಬೈದನ ದೈವದ ಕಲಾ ದೈವ ನಡೆ ಪಟ್ಟಾಂಗ ಚಾವಡಿ ಇಂಚಿತಿ ಕಾರ್ಯಕ್ರಮಡು ಯಶಸ್ವಿ ಆತೇರು. 5 ದೇಶಲೆಡು ಸಮ್ಮೇಳನಡು ಉಪನ್ಯಾಸ ಕೋರ್ನ ಪೆರ್ಮೆ ಎಂಬೆರೆನ. ಯಕ್ಷಗಾನ ತಾಳಮದ್ದಲೆ ದೈವಾರಾಧನೆ ತನನು ತೊಡಗಾಯಿನ ಮಾಮಲ್ಲ ಜನಪದ ಕಲಾವಿದೆಲ ದಯಾನಂದ ಕತ್ತಲ್ ಸರ್. ತನರ್ದು ನನಲ ಮಾಮಲ್ಲ ಸೇವೆ ತುಳುನಾಡು ತುಳು ಭಾಷೆಗೆ ನಡಪಡು ಬಂದು ದೈವ ದೇವರೆಡ ಆಶೀರ್ವಾದ ಈರ್ನ ಮಿತ್ತು ಇಪ್ಪಡು ಬಂದು ಮಾತೇರ್ನಲ್ಲ ಆಶೆ. ಇತ್ತೆ ವೇದಿಕೆ ಶ್ರೀಯುತ ದಯಾನಂದ್ ಕತ್ತಲ್ ಸರ್ ಮೇರೆಗು. ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ನೀರುಗಳ ನಿರೆಲುಗಳ ಇನೆಯಿತ್ತಿನಲ್ಪ ಕೊನೆ ಊರೊಂದು ಜಿಡೆ ಅರತದ ಕಾತೊಂದು ಕಲ್ಲಿಡನಾಗೆ ಪುಂಚೊಡು ಸರ್ಪೆ ಸಾರಕಲ್ಲ ಸುರಿರು ದೇರಕೆಲ್ಲ ಬೇರೆ ಮೇರು ಉದಿಯ ಬೆಂದಿನ ಕಾಲೊಡು ಮಾಮಲ್ಲ ಕಾರಣಿಕೊಡು ಮೇರೆದ ಬತ್ತನಂಚೆತ್ತಿನ ಈ ನೆಲಟ್ಟು ಕಾಡು ಕರ್ತದು ನಾಡುಂಡ ಮಲ್ತದು ಕುಡುಬೊಕ್ಕ ಅರಿನ ಬಿತ್ತದು ಈ ತುಳುನಾಡನು ಪೆರ್ಮೆಡು ನೆಗತು ತೊಚ್ಪಾಯಿ ನಂಚೆತ್ತಿನ ಈ ನೆಲಟ್ಟು ಬಾರಿ ಪೊರ್ಲು ಪೋಲಿಗೆಡು ಪದ್ನಾಜಿ ಗುತ್ತು ಪದ್ನಾಜಿ ಉಳಗುತ್ತು ಪದ್ನಾಜಿ ಚಾಕಿರಿ ಮಾನೇರು ಪಣಪುನ ಒಂಜಿ ಮಂಡಲದ ಚೌಕಟ್ಟನ ನಿರ್ಮಾಣ ಮಲ್ತಿನ ಅರಸು ಪಟ್ಟದ ಕಾಲೊಡ್ದು ಬತ್ತನ ಇತ್ತೆ ಮೇಲು ಸಂಸ್ಥಾನದ ಕಾಲವರೆ ಮುಟ್ಟೊಗುಲ ಈ ಮಣ್ಣದ ಕಾರ್ಣಿಕದ ಸತ್ಯ ಚಿತ್ತುಳ್ನ ಕರಣಿಕೋಗು ನೂಲುದಾತ ನುಗುತೆದಾಂತ ನಲ್ಕ ಬಾರದಾತ ಕೋರೆದಾಂತ ನಲ್ಕ ಇನಿಕ್ಕಲ ಸತ್ಯಳು ಅಲ್ಪಲ್ಪ ಜಿಡೆ ಅರತ್ತದು ನಮನ ಈ ನೆಲತ ಕಲಾಕಾರ್ಣಿಕನು ನೆಗತು ತೊಚ್ಪವನ್ನ ಅಂಚಿತ್ತಿನ ಮೈಮೆದ ಮಾಯೊಳೆಗೆ ನಮ್ಮ ಮಾತಿರ್ಲ ನೀಟಪ್ಪ ಬುರ್ಗ ನೀಟಪ್ಪ ಬುರ್ಗ. ತುಳುನಾಡಡಿನೇ ದೈವಾರಾಧನೆ ಬರಿ ಬಲಿಷ್ಠವಾದ ಒರಿದಿನ ನಂಡ ಐತ ಪಿರವು ಅರಸು ಪಟ್ಟೊಂಡು ಅರಸು ಪಟ್ಟ ಏರ್ಕೆಂಡ ಜೈನ ವಂಶ ಅಕಲ್ನ ಕೊಡುಗೆ ತುಳುನಾಡದ ದೈವಾರಾಧನೆಗೆ ಭಾರಿ ಪ್ರಾಮುಖ್ಯ ಉಂಡು. ಆ ದೈವಾರಾಧನೆದ ಬೆರಿಮುಲ್ಲು ಕೆಂಡ ಬೆನ್ನಿ ಬೊಕ್ಕ ಕಂಜಿ ಕೈ ಕಂಜಿ ಕೃಷಿ ಬೊಕ್ಕ ಪಶು ಸಂಗೋಪನೆ ಅಂಚಿತ್ತಿನ ಕೃಷಿ ಬೊಕ್ಕ ಕಂಜಿ ಕೈ ಕಂಜಿಗೆ ಬೋಡಾದು ಇನಿ ಭಾರಿ ವಿಶೇಷವಾದ ತುಳುನಾಡು ಮಾನಸಿಕ ಬೊಕ್ಕ ದೈಹಿಕ ವ್ಯಾಧಿಗೆ ಮರ್ದು ಮೂಲಿಗೆಯನ್ನು ಕೊರಿಯರೆ ಉಂಡಾಯಿ ನಂಚೊತ್ತಿನ ಈ ದೈವಾರಾಧನೆದ ಬಗೆಟ್ ನಮಕ್ ನಿರಂತರವಾದ ಅಧ್ಯಯನ ಮಲ್ಪುನಂಚೊತ್ತಿನ ಅತ್ತಂಡ ಅಧ್ಯಯನ ಮಲ್ಪುನಕ್ಲೆ ಬೆರಿತಾಂಗು ಕೊರ್ಪುನಂಚೊತ್ತಿನ ಐತೊಟ್ಟಿಗೆ ಸಾವಿರ ಸಾವಿರ ವರ್ಷ ಇತಿಹಾಸ ಎತ್ತಿನಂಚೊತ್ತಿನ ನಮಕ್ ಆಹಹ ಎಂಚ ಪೊರ್ಲಾಂಡಂದೇರು ಪಣಪುನಂಚೊತ್ತಿನ ತುಳು ಭಾಷೆನ ದೆರ್ತು ತೊಚ್ಪೈನಂಚೊತ್ತಿನ ನಮ್ಮ ಈ ಬೆದರದ ನಿಲೆಟ್ಟು ನಮಕ್ ಗುರುಕುಲಾದ ಮೆರೆಪುನಂಚೊತ್ತಿನ ಪೂಜ್ಯರ್ನ ಪಾದತಾಮರೆಗೆ ನೀಟಪ್ಪ ಅಡ್ಡ ಬರುವೆ. ಅಂಜನೆ ಕುಡ್ಲ ವಿಶ್ವವಿದ್ಯಾನಿಲಯ ದುಂಬುಲ ಇತ್ತಂಡು ಇತ್ತೆಲ ಉಂಡು ಆಂಡ ಆ ವಿಶ್ವವಿದ್ಯಾನಿಲಯಡು ಒಂಜಾತ ಪಿರಾಕಡು ತುಳು ಭಾಷೆಗೆ ಮಲ್ಲ ಕೊಡುಗೆ ಕೊರ್ಪುನಂಚೆತ್ತನ ಕೆಲಸಲ ಆತಂಡು ಆಂಡ ಆ ಭಾಷೆನ ಎಂಚ ಬೊಟುದು ಲಕ್ಕಾವಲಿ ಭಾಷಿಗೆರಣ ಭಾಷೆನ ಭಾಷಿಗೆರಣಂಚ ಬೊಟುದು ಲಕ್ಕಾವಲಿ ವಾವಾ ರೀತಿ ತುಳುತ ಕ್ರಾಂತಿ ಮಲ್ಪೊಲೆ ಅವು ಧರ್ಮಸ್ಥಳ ಮಂಜುನಾಥೇಶ್ವರ ಒಂಜಿ ಅಧ್ಯಯನ ಪೀಠದ ತುಳು ಪೀಠದ ಮುಖೇನ ನಮಕ್ ಒಂಜಾತ ದಾಖಲೆಲೇನು ಒಂಜಾತ ವಿದ್ವಾಂಸರ್ನ ಆ ಉಡಲದ ಉರೆಲ್ಲೇನು ಜನಕಲಿಗೆತ್ತವನ ಕೆಲಸ ಎಂಗಿಲ ಮಾಧವನ್ನೇ ಬತ್ತಿ ಬೊಕ್ಕ ಯಾನಾರ ನಂಚ ಬಣ್ಬುನ ಯಾರನ್ನ ಸ್ಥಾನದ ಬಗ್ಗೆ ಬಣ್ಬುಜಿ ಅಣ್ಣೇ ಬಣ್ಬುನ ಸ್ಥಾನ ತುಳುನಾಡು ಬಾರಿ ಮಲ್ಲ ಮಾಧವಣ್ಣೆ ಬತ್ತಿ ಬೊಕ್ಕ ಆರು ಅಪ್ಪೆ ಭಾಷೆಗೆಲ್ಲ ಬೆರಿತಾಂಗ್ ಕೊಡ್ತೀರಿ ನೇಲಪ್ಪೆ ಭಾಷೆಗೆಲ್ಲ ಬೆರಿತಾಂಗ್ ಕೊಡ್ತಾರೆ ಕನ್ನಡ ಭಾಷೆಗೆಲ್ಲ ಮಸ್ತ್ ಬೆನ್ನಿ ಬೆಂತಿನ ಅಂಚಾದ ತುಳು ಭಾಷೆದ ಇನ್ನು ಮಸ್ತ್ ಪುಸ್ತಕಗಳು ಅತ್ತಂಡ ಬೇತೆ ಬೇತೆ ರೀತಿದ ಸಾಮಾಜಿಕ ಜಾಲತಾಣದ ಮುಖೇನ ತುಳು ಭಾಷೆ ಒಂಜಿ ಬಲಿಷ್ಠತೆಗೆ ಅರ್ನಲ ಒಂಜಿ ಕೊಡುಗೆ ಉಂಡು ಅಂಚಾದ ಅರೆಗಲ ಯಾನು ಮಲ್ಲ ಸೊಲ್ಮೇಲನ ಸಂದೈತ ಮಾಡ್ತೊಂದುಳ್ಳೆ ಮತ್ತರೆ ಮಡಿತ್ತಿನಂಚುತ್ತಿನ ಸುಧಾರಿಕೆ ಮಲ್ಪನ ಅಕ್ಕನಕ್ಕಗೆ ಸೇರ್ದಿನಂಚುತ್ತಿನ ಮಾತ ಬಂಧುಳೆಗೆ ಎನ್ನ ತಂಗಡಿ ಮರ್ಮಲಲ್ಲಿಗೆ ಮೆಗಿ ಪಲಯಲ್ಲೆಗೆ ಪಲ್ದಿ ಅಲ್ಲೆಗೆ ಯಾನ ಮಲ್ಲ ಸೊಲ್ಮೇಲನ ಸಂದೈತ ಮಾಡ್ತೊಂದುಳ್ಳೆ. ಬೆನ್ನಿ ಬೊಕ್ಕ ದೈವಾರಾಧನೆ ಐತೊಟ್ಟಿಗೆ ಪಾರ್ದನ ಇನಿ ಪಾರ್ದನ ಬಣ್ಪುನವು ಎಂಚ ಉಂಡಾಂಡು ಒಂಜಾತ ವಿದ್ವಾಂಸರು ಅಕಲ್ ಅಕಲ್ನ ದೃಷ್ಟಿಗೆ ಅನ್ವಯ ಅಕಲ್ನ ಅಕಲ್ನ ತಪಸ್ಸು ಬಂಡ ಸಂಶೋಧನೆಗೆ ಅನ್ವಯ ಅಕುಲ್ ಅಕಲ್ ವ್ಯಾಖ್ಯಾನ ಬರಿತೀರು ಆಂಡ ತುಳುನಾಡದ ಒಂಜಿ ದೈವಾರಾಧಕೆ ಅದು ಅಲ್ತಿರ್ದು ಸುರುವಾಯಿ ನಂಚಿತ್ತನ ಅಕಾಡೆಮಿ ಗುರುಕಾರ ಪಟ್ಟ ವರೆಮುಟ್ಟೋಗಲ ಎನ್ನ ಎಂಜಿನ ಪೋಯಿನ ಸಾದಿಯುಂಡ ಐತ ನಡೆಟಿ ಯಾನು ತೇರಿ ನಂಚಿತ್ತನ ಪಾತ್ರದ ಬಗೆಟ್ ಈ ಪಾರ್ದನ ಪಣಪುನವು ಎಂಚ ಉಂಡಾನಂದು ಕೇಂಡ ಕಲ್ತೆಗ್ ಲಕ್ಕಿನಂಚಿತ್ತಿನ ಯಜಮಾನೆ ಅತ್ತಂಡ ಬೆನ್ನಿದಾಯಿ ಕಲ್ತೆಗ್ ಲಕ್ಕಿ ಬೆಟ್ಟಿಗೆ ಒಂಜಿ ಐನಕ್ಷರದ ಮಂತ್ರ ಪಂಚಾಕ್ಷರಿ ಮಂತ್ರ ಆಯನ ಕಂಟೇಲ್ದು ಬರ್ಪನೆ ಆಯ ಕೂಲಿ ಮೋನ ದಕ್ಕೆರೆಜ್ಜಿ ಮೀದ ಮಡಿ ಶುದ್ಧ ಆರೆಜ್ಜಿ ಪಜೆರ್ದು ಲಕ್ಕನಗನ ಆಯನ ಕಂಟೆಳ್ದು ಬರ್ಪನ ಪಂಚಾಕ್ಷರಿ ಮಂತ್ರ ಕೆಂಡ ಸ್ವಾಮಿ ಸತ್ಯುಳೆ. ಆ ಸ್ವಾಮಿ ಸತ್ಯುಳೆ ಎಂದು ಪಜೆರ್ದು ಲಕ್ಕಿನಾಯೆ ಆಯ ಸೀದಾ ಬೆಂದ್ರಿಗೆ ಪೂಜೆ ಅತ್ತಂಡ ಅಟ್ಟಿಲರಗಣದ ಕೋಣೆಗೆ ಪೂಜೆ ದೇಬೆರೆ ಕೋಣೆಗೆ ಪೂಜೆ ಆಯನ ಭಾರೀ ಮಲ್ಲ ದೇಬೆರೆ ಕೋಣೆ ಒಂದು ಕೆಂಡ ಕಿದೆಕ್ ಬೊಗ್ಗುವೆ ಕಿದೆಕ್ ಪೊಗ್ಗುದು ಎರುಬೋರಿಲಿನ ಗಿತ್ತದು ನುಗನಾಯರನ್ನು ಪುಗೆಲ್ಡದಿದ್ದು ಅಕಲಿನ ದೇರೊಂದು ಪೋನಗ ಸಾದಿ ಬರಿಟ್ಟು ತಿಕ್ಕು ನಂచెತ್ತಿನ ಗೋಲ ಮುರ್ದ ಗೆಲ್ಲಿನ ಲಟಕ್ಕ ಪೊಲ್ತುದು ಐತ ಒಂಜಿ ಕಡ್ಡಿನ ಬತ್ತದು ಅವೇನು ಕೂಲಿಗೆ ನೆಡ್ಯೊಂದು ನೆಡ್ಯೊಂದು ಬ್ರಷ್ ಮಲ್ಪುನು ಬೇತೆ ನೆಡ್ಯುನು ಬೇತೆ ತುಳುಟು ನೆಡ್ಯುನು ಕೂಲಿನ ನೆಡ್ಯೊಂದು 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 ಅಲ್ತಡೆಗೆ ಬಾಯಿಡು ನುರೆಜಿಂಜಿನಾಗ ಉಬ್ಬಿದು ಕೂಡ ಕಡೆ ಬಾಯಿಡವಿನ ದಿಡ್ಡೊಂದು ಎರುಬೋರಿನ ದೇರೊಂದು ನುಗನಾಯರಡು ಕಟ್ಟದೆ ಉರಬೆಡು ಪತ್ತೊಂದು ಒರ್ಲ ಇರ್ಲ ದಪ್ಪುನಗ ಪಡ ಪಡ ಗಿಟ್ಟ ಗಿಟ್ಟ ಬಣಪುನಂಚಿತ್ತನ ಶಬ್ದದೊಟ್ಟಿಗೆ ಆಯಗ್ ಕಲ್ತೆಗಲಕ್ಕನಂಚಿತ್ತಿನ ಪೊರ್ತುಡು ಆಯಗಲ ಬೇಸರು I ತೊಟ್ಟಿಗೆ ಆ ಎರುಬೋರಿಗಲ ಬೇಸರ ಆಪುಂಡು ಪಂಡ ಎರುಬೋರಿಲ್ನ ಮಿತ್ತಲ ಮಮತೆ ದೀನ ಆಯಗ್ ಎರುಬೋರಿಗೆ ತನ್ನ ಭಾಷೆನ ಅರ್ಥ ಮಲ್ಪುನಂಚಿತ್ತನ ಮುಖೇನ ಆಯನ ಕಂಟೆಲ್ದ ಲಕ್ಕುನಂಚಿತ್ತನ ಉರೇಲು ಓ ಪಣಪುನ ಉರೆಲು ಪಾರ್ದನದ ಮೂಲ ಶ್ರುತಿಯಾದ ಲಕ್ಕದು ಪಾರ್ದನದ ಬೀಜ ಮಂತ್ರಾಕ್ಷರ ಅದು ಲಕ್ಕಂಡು ಅಲ್ತ್ರದು ಶುರುವಾಯಿ ನಾವು ಪಾರ್ದನ ಆಯನ ಬೆಕ್ಕಸಗು ಆಯ ಎರುಕುಳ್ಳ ಬಾತಿರ್ನ ಮಂಜೊಟ್ಟಿಗೋನ ಪಾರ್ದನಾದಿಪ್ಪು ಕಂಡದ ಸಂದಿಲು ಅಲ್ತ್ರದು ಶುರುವಾಪುಂಡು ಪಾರ್ದನ ಅವಳು ಅಪಗ ಇತ್ಯದ ಮಾಧ್ಯಮದ ಅಂತಿನಂಚಿತ್ತನ ಕಾಲಗಟ್ಟುಡು ಪಚ್ಚೆ ಪಚ್ಚೆ ಕಂಡುಲೆಡು ಕಚ್ಚ ಕಟ್ಟದ ಜಪ್ಪುನಗಲು ನಮ್ಮ ಕುಲತ್ತು ಇತ್ತ ಪದೊಕ್ಲೆಡು ಬಾಡುವೆರು ಅಪಗ ನಮ್ಮೆಟ್ಟು ಕಚ್ಚ ಕಟ್ಟುನ ಕ್ರಮಜ್ ಅಕುಲು ಪೊನ್ನಡಿಕುಲು ಕಂಡೋಗು ಜಪ್ಪುನಗ ಆನಡಿಕುಲು ಕಂಡೋಗು ಜಪ್ಪುನಗ ಅವು ಕೈ ಕೊಯ್ಯರಾದಿಪ್ಪು ನೇಜಿ ನಡಿಯರಾದಿಪ್ಪು ಗೊಬ್ಬರ ಪಾರೆಯರಾದಿಪ್ಪು ಮಾತೆಕ್ಕಲ ಆ ನಟ್ಟಿ ನೇಜಿ ದೆಪ್ಪುನಗ ನೇಜಿ ನಡ್ನಗ ಅಕಲ್ನ ಬೆಕ್ಕಸಿಗೆ ಅಕಲ್ನ ಕಂಟೆಲ್ದ ಬರ್ಪನ ಪಾರ್ದನ. ಅಪಗ ತುಳುನಾಡದ ಒಂಜಾತ್ ವೀರಪುರುಷರ್ನ ಕತೆಕುಲು ಅವು ಬಂಟೆರೆ ಸಂಧಿ ಅದು ಕೋಟಿ ಚೆನ್ನಯರ್ನ ಸಂಧಿ ಒಂದು ಪೂರ ಪುಟ್ಟೊಡ್ಡು ದುಂಬು ಅಕಲ್ನ ಕಂಟೆಲ್ದ ಅಕಲ್ನ ಬೆಕ್ಕಸನ ಕಲೆಯನಗ ದುಂಬುದ ಕಾಲುಡು ಖಾಲಿ ಕಂಡ ಇಜ್ಜಾಂಡ್ ಕಂಡದ ಬರಿಟ್ಟು ಪೆಲಕಾಯಿದ ಮರ ಇತ್ತನು ಐತ ಬರಿಟ್ಟು ಕುಕ್ಕುದ ಮರ ಇತ್ತನು ಬೇತೆ ಬೇತೆ ಮರ ಮಟ್ಟಲಿತ್ತನು ಪ್ರಕೃತಿಲಿತ್ತ ಆ ಮರಕ್ಲೇನು ತೂನಗ ಚನಿಲು ಬಾರಂಡ ಅಲ್ಲ ಕಂಟೆಲ್ದು ಪದ ಬರೊಂದಿತ್ತನು ಚನಿಲನ್ನ ಓ ಚನಿಲನ್ನ ಈವೋಲು ಪುಟ್ಟೊಂಡಂಬೆ ಚನಿಲನ್ನ ಮರ ತೊಟ್ಟೆಡು ಪುಟ್ಟೊಂಡಂಬೆ ಚನಿಲನ್ನೆ ನಿಕ್ಕುದಾನೆ ಬಾರಿಂಡುಂಬೆ ಚನಿಲನ್ನ ಕಾಯಿ ಕುಕ್ಕು ಬಾರಿಂಡುಂಪೆ ಚನಿಲನ್ನ ಈ ಅಂಚಿ ಪೋಲಮೆ ಚನಿಲನ್ನ ಈ ಅಂಚಿ ಬಲ್ಲಮೆ ನರಿಯಣ್ಣ ನರಿಯಣ್ಣ ಓ ನರಿಯಣ್ಣ ಈವೋಲು ಪುಟ್ಟೊಂಡಮೆ ನರಿಯಣ್ಣ ಕಾಡುಗುಡ್ಡೆಡು ಪುಟ್ಟೊಂಡನ್ಪೆ ನರಿಯನ್ನೆ ನಿಕ್ಕುದಾನೆ ಬಾರಿಂಡುಂಬೆ ನರಿಯಣ್ಣ ಕಟ್ಟಕೋರಿ ಬಾರಿಂಡುಂಪೆ ನರಿಯನ್ನೆ ಈ ಅಂಚಿ ಪೋಲಮೆ ನರಿಯಣ್ಣ ಈ ಇಂಚಿ ಬಲ್ಲಂಬೆ ಪಿಲಿಯಣ್ಣ ಪಿಲಿಯಣ್ಣ ಓ ಪಿಲಿಯಣ್ಣ ಇವೋಲು ಪುಟ್ಟೊಂಡಂಬೆ ಪಿಲಿಯಣ್ಣ ಪಾಂಜರುಡು ಪುಟ್ಟೊಂಡಂಬೆ ಪಲಿಯ ಪಿಲಿಯನ್ನೆ ಪಿಲಿತ ಗುಹೆಗೆ ಪಾಂಜರ ಅಂದ ಪಾಂಜರುಡು ಪುಟ್ಟೊಂಡನ್ಪೆ ಪಿಲಿಯನ್ನೆ ನಿಕ್ಕುದಾನೆ ಬಾರಿಂಡುನ್ಪೆ ಪಿಲಿಯನ್ನ. ಇಂಚ ಪ್ರತಿ ಒಂಜಿ ಪ್ರಾಣಿದ ಪಕ್ಷಿದ ಬಗೆಟ್ ಅಕಲ್ನ ಬೇಸರನ ಕಲೆಪನದೊಟ್ಟಿಗೆ ಅವು ಮಕ್ಕ ಇತ್ತೆ ಜೋಕುಲ್ನ ಕವಿತೆ ಅಂದ ಬಣ್ಣಲ್ಲಿ ಬರೆಯವಲಿ ಅವನು ಜೋಕುಲೆ ಕೊರಿಯರೆ ಆತು ಪೊರುಳುಡು ಅಲ್ಲಿ ಕವಿತೆ ಕಟ್ಟೊಂದಿತ್ತ ಆ ಕವಿತೆಲು ಇನ್ನು ಬೇತೆ ಬೇತೆ ಹೊರಟು ಕವಿತೆಲು ಬುಳೆ ಒಂದು ಬತ್ತಂಡು ಅಂಚುತ್ತಿನ ಒಂಜಿ ಕಂಡದ ಪಾರ್ದನಾದಿಪ್ಪು I ತೊಟ್ಟಿಗೆ ಮಂಜೊಟ್ಟಿಗೋಣನ ಪಾರ್ದನಾದಿಪ್ಪು ಈ ಕಂಬುಳಗ ಬೋಡಾಪನಂಚುತ್ತನ ಪಾರ್ದನಲಾದಿಪ್ಪು ಒಂದು ಪೂರ ನಮ್ಮ ಕಂಟೆಲ್ಡು ಪಾರ್ದನದ ಉದಿಪುಗು ಕಾರಣ ಪಾರ್ದನದ ಉದಿಪುಗು ಕಾರಣ. ದುಂಬುದ ಕಾಲುಡು ಎಂಚ ವೇದೊಳಿತ್ತಣ ಅವೇ ರೀತಿ ಗಾದೆಲಿತ್ತಣ ವೇದೊಗುಲ ಬರ ವಿಜ್ಜಾನ್ ಬರವು ಬಣ್ಬನ ವಿಜ್ಜಾನ್ ಲಿಪಿ ಬಣ್ಬನ ಬೊಕ್ಕ ಬತ್ತನ ಕ್ರಾಂತದರ್ಶಿಲ್ ನಕುಲು ತಪಸ್ವಿಲ್ ನಕುಲು ಅಕಲ್ನ ತಪಸ್ಸುದ ಮುಖೇನ ಆರ್ಜಿಸೈನಂಚತ್ತಿನ ತತ್ವ ಸತ್ತೊಳೆನು ಜಗತ್ತಿಗೆ ವೇದ ಶಾಸ್ತ್ರ ಪುರಾಣ ಉಪನಿಷತ್ತದ ಮುಖೇನ ಎಂಚ ಕೊಡ್ತೀರ ಪಾರ್ದನಲ ಅಂಚೆನೆ ಬೈದಿನ ಅಕಲ್ನಕಲ್ನ ತಪಸ್ಸು ಅಕಲ್ನಕಲ್ನ ಆ ಕಂಠ ಸೀರಿಡ್ದು ಬತ್ತ ನಾವು ಇನ್ನು ಜಗತ್ತಿಗೆ ಪಾಠ ಆಂಡು ಆಂಡ ಅವೇನು ದಾಖಲೆ ಮಲ್ಪನಾಗ ಪೊರ್ತು ಬೋಂಡು ಒಂದು ದಾಖಲೆ ಬೇಗ ಆತಂಡು ಆಂಡ ಅವೇನು ಬ್ರಿಟಿಷರು ಬಂಡ್ಪುನಗಲು ಬತ್ತಿ ಒಕ್ಕ ಅನ್ಲ ನಮ್ಮವಳು ಕಾಲ್ಡ್ವೆಲ್ ಮೆನ್ನರು ಮೊಕುಲು ಬತ್ತಿ ಒಕ್ಕ ದಾಖಲೆ ಆಪನಂಚುತ್ತನ ಕೆಲಸ ಆತಂಡು ನಮ್ಮ ಪಂಡಡ ಅಪಗ ಅತ್ತು ಐದುಂಬೇ ದಾಖಲೆ ಆತನು. ನಮ್ಮ ತುಳುನಾಡದ ಪೊಲಬುಲು ಮಸ್ತ್ ತುಳು ಲಿಪಿ ಬಣ್ಪುನ ಉಂಡು, ತುಳು ಲಿಪಿಕ್ ಸಾರತ್ತ 100 ವರ್ಷ ಇತಿಹಾಸ ಉಂಡು. ಐಟ್ ಮಸ್ತ್ ಪಾರ್ದನದ ಉಳಕತೆಕುಲು ದಾಖಲಾತಿನ ತೂಪ ನಮ. ಒಂಜಿ ವೇಳೆ ತುಳುನಾಡು ರಾಮಾಯಣ ಮಹಾಭಾರತದ ಬಗ್ಗೆ ಗ್ರಂಥಳು ಬತ್ತಡಲ ಐತುಳೈ ಪಾರ್ದನದ ಕೆಲವು ಯಜ್ಞಲು ತುಯರ ತಿಕ್ಕಬ ಇಂಚಿತ್ತಿನ ಸಂಗತಿಲು ಬುಳೆಯೊಂದು ಪೋನಾಗ ಈ ಪಾರ್ದನ ಬಣ್ಪನವು ಆಶುಗವಿತ್ತು ಅಂದ ಇಂಚ ಬಣ್ಪನ ಅಂಚೆ ಬುಳೆ ಉಂಡು. ಆಟೋಗು ಪೋದು ಬತ್ತಿನ ಪ್ರಸ್ತುತ ಐದೊಕ್ಕ ಆಟ ಬುಳೆಯನ್ನು ಬುಳೆಂದ ಆಟೋಡು ಪೋದು ಬತ್ತಿನ ಅಂಚೆತ್ತಿನ ಪೊಂಜನಕುಲು ಇತ್ತೆ ಮಿನಿಂ ಭಾರಿ ಮಲ್ಲವು ಇತ್ತೆ ಆಂಗ್ಲೋಡ ಇಶ್ಯೂ ಆಪುಂಡು ಅನ್ಪೇರು ಇತ್ತೆ ಅಪಗ ಆತಜಿ ಅಪಗದ ಕಾಲುಡ ಐಕ್ ಬೇಲಿ ಬಣಪನ ವಿಜಯ ಅಕ್ಕಲ್ನ ಮನಸ್ಸಂತೋಷಗು ಪಣೊಂದಿತ್ತೇರು. ಅಪಗೊಂಜಿ ಬಣಪನ ಪದ ಉಂಡು ಪಾರ್ದನ ಮನ್ನ ಆಟದ ಭಾಗವತಿಕೆ ಬಂದ್ರೆ ಮಕ್ಕಳಿಗೆ ಗೊತ್ತು ಜಿತುಲೆ ಐತ ಬಗ್ಗೆ ಸಂಗೀತ ಜ್ಞಾನ ಜಿ ಅಪ್ಪ ಮೊಗಲು ಬಣ್ಪಿನಿ ಅರೆ ಅರೆ ಚಳಿ ಜ್ವರ ಇದು ಇದಕ್ಕೇನು ಪರಿಹಾರ ಕೋಳಿ ಮೊಟ್ಟೆ ಗಂಗಸರ ಟೈನ್ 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 ಬನ್ಪನ ಇಂಚ ಕೆಲವು ಕಂಡೋಡು ಅಕಲ ಕುಸಲ್ಗೆ ಬಣ್ಪನ ಇಂಚ ಬಣ್ಪನ ಯಾನು ಎನ್ನ ಗೆಲ್ಲಿಯೊಪ್ಪುನಾಗ ಪಣಪುನ ಕೇಳುತ್ತ ನಾವು ಆಂಡ ಇತ್ತೆ ಬಂಡ ಅವು ಯಕ್ಷಗಾನ ಗಂಚನ ನೆಕ್ಕಿಂಚನ ಪಂಡ ಐತ ಬಗ್ಗೆ ಸರಿ ಜ್ಞಾನ ಅಕಲೆಗೆಜ್ಜಿ ಅಕಲೆಗೆ ಒಟ್ಟು ಅಕಲ್ನ ಬೇಸರ ಕಳೆಯೋಡು ಅಂಡ ಆಟ ತೂದು ಬತ್ತಿನ ಖುಷಿನ ಜನಕಲೆಗೆ ಪ್ರಕಟ ಮಲ್ಪೋಡು ಪಂಡ ಐತ ಒಟ್ಟಿಗೆ ಒಂದು ತಪ್ಪು ಬಣ್ಪನಾಗ ಏನಲ್ಲ ಅಕಲೆಗುಂಡು ಇಂಚ ಬಂದಾಗ ಆ ಕನ್ನಡದ ಭಾಷೆನು ಮಗಳೇ ಪರಿಪೂರ್ಣ ಜ್ಞಾನ ಇಜ್ಜಂದೆ ಪಣ್ಪುನವೋ ಅತ್ತಂಡ ಅಕಲ ಖುಷಿಗೆ ಬಣ್ಣಪನವೋ ಅಕ್ಲೇ ಬಿಡ್ತನವು ಐತ ಬಗ್ಗೆ ವಿಮರ್ಶೆ ಮಲ್ಪನ ಆತಮಲ್ಲ ಜನತ್ ಇಂಚ ಕೆಲವು ಉಳ ಬದುಕುಲ್ಲ ಒಂಜಿ ಕುಸೆಲ್ದ ಬದುಕುಲ್ಲ ಕೆಲವು ಪಣ್ಪಿನ ಏನು ಭಾಷೆಗೆ ಬಂದ ಕೆಲವು ಸೊಂಟರ್ದಿರ್ತದ ಭಾಷೆ ಅನ್ಪನ ಭಾಷೆಲು ವ್ಯಾಖ್ಯಾನ ಅನ್ವ ಅವು ಕೆಲವು ತಪ್ಪೊಂದು ದಕ್ಕುನ ಬತ್ತು ಐಟ್ ಕೆಲವು ಅತ್ತು ವಿಷಯಲಿಪ್ಪ ಇಂಚಿನ ಕೆಲವು ಬರ್ಪುಂಡು. ಇಂಚ ಬಂದಾಗ ಒಂಜಾತ್ ನಮ್ಮ ಸಂಸ್ಕೃತಿದ ಬಗೆಟ್ ನಮ್ಮ ತೆರೆಯೊಂದು ಪೋನಾಗ ಈ ಪಾರ್ದನ ಮೂಲೋಗ ನಮ್ಮ ಪೋನಾಗ ಎಕಡು ಬಂಡೆ ನಲ್ಕೊಂಡು ಕುಡಬೀರ ಬತ್ತಂಡ ಐಕ ಮೂಲ ಇಪ್ಪುನೇ ಬೆನ್ನಿ ಕಂಜಿ ಕೈ ಕಂಜಿ ದಾಯಕೆಂಡ ಇನ್ನು ನಮ್ಮ ಕೋಟಿ ವಿದ್ಯೆ ಎತ್ತನಲ್ಲ ಮೇಟಿ ವಿದ್ಯಾರ್ಥಿ ಮಿತ್ತು ವಿದ್ಯೆ ಓವಲಜ್ಜಿ ಐಕ್ ಏತಮಲ್ಲ ಅರಸು ಭಟ್ಟ ಅನ್ಲ ಏತಮಲ್ಲ ವಿದ್ವಾಂಸೆ ಆನಂದ ಆರು ಉನೋಡು ನುಪ್ಪುನೆ ಅಣ್ಣ ನುಪ್ಪು ಮಲ್ಪುನೆತ್ತ ಬಗೆಟ್ ಆರು ಕಂಡೋಗು ಜತ್ತಿದೆ ಆರು ಬರೋ ಬರೆಯೋಡು ಅಕಲ್ನೊಟ್ಟಿಗಿತ್ತದೆ ಬರೋ ಬರೆಯೋಡು ನೇನು ಸತ್ಯ ನಮ್ಮ ತೆರೆಯೋಡು ಈ ಸಂದರ್ಭಡು ಎಂಚಿನ ಸಂಗತಿ ನಮ್ಮ ಅರ್ಥ ಮಲ್ತನೋಡು ಕೇನ್ನಗ ಈ ಕೃಷಿತ ಬಗ್ಗೆ ಒಂಜಿ ಪಾರ್ದನೋಡು ಬರ್ಪನಂಚೆತ್ತನು ಒಂಜೊಂಜಿ ವ್ಯಾಖ್ಯಾನಳು ತೋಡು ಎತ್ತು ಪೊರ್ಲು ಒಂಜಿ ಕರ್ಣಗನ ಪಾರ್ದನ ನಮ್ಮ ತೋಡು ಮಲಾರ ಬೂಡುದ ಕರ್ಣಗನ ಪಾರ್ದನ ಬರ್ಪುನು ಎಂಕ್ಲೆಗ್ ಜುಮಾದಿ ನೇಮ ಕಟ್ಟುಣಂಡ ಕೆಲವು ಕಡೆ ಕರ್ಣಗನ ಪಾರ್ದನ ಪನೊಡೆ ಸಂಧಿ ಪನೊಡೆ ಮಲಾರ ಬೂಡುದ ಕರ್ಣಗನ ಪಾರ್ದನ ಐಟಾಲೆ ಮಸ್ತ್ ಉದ್ದ ಉಂಡು ಪಾರ್ದನ ಐತು ದುಂಬತ್ತ ಬಣ್ಣಪಾಲೆ ಅಟ್ಟೋಗು ಮುಟ್ಟುಲೆಂಚಿ ದಿಯಲೆ ಕರ್ಣಗ ಕೈಟೊಂಜಿ ಮುರ್ನಾಲು ಬತ್ಯಾಲು ಅಟ್ಟೊಡಿತ್ತಿ ಮುಡಿಯರಿಕ್ ಮುರ್ಲಾಲು ಬಾರ್ದ ಅರಿದೆತ್ತಳ ಅವಿನ ಅರಿದೆಪ್ಪು ನಾವು ಕಟ್ಟಿದಿತ್ತಿ ಉಗ್ಗನಡೆ ಬತ್ತಲು ಕರ್ಣಗ ಪಾತಾಳಂದ ಪನ್ನಿ ನೀರಿನ ಪನೆಟ್ಟು ಮಗತಲ ಒಂಜಿ ಮರೈ ನೀರು ಮಗತಲ ಕರ್ಣಗ ಕಲ್ಲ ಮರೈಗೆ ಜಿಂಜಾಯಲ ಅಡಿಯಾರ ಅಡಿಯಾರ ಕಲ್ಲಬಾರಿ ಒಂದಯಲ ಕರ್ಣಗ ಮೇಲಾರ ಅರ್ಕಂಜಿ ಗುತ್ತಳ ಏತು ಪೊರ್ಲುದುಲೆ ಅಡಿಯಾರ ಕಲ್ಲುಬಾರ ನೆಗತಲ ಕರ್ಣಗ ಮೇಲಾರ ಅರ್ಕಂಜಿದೆತ್ತಲ ಅವು ಎಂಚ ಅವೇನು ಪಾರ್ದನ್ನು ಸರಿಕೇಂಡ ಇತ್ಯದ ಎನ್ನ ಮರ್ಮಲಲ್ಲೇ ಕಾಲೇಜ್ ಓಪನ ಜೋಕುಲೆಗ್ ನಿಗಲೆಗ್ ಅರ್ಕಂಜಿದೆಪ್ಪು ನೆಂಚ ಗೊತ್ತಿಜಿಂಡ ಕರ್ಣಗನ ಪಾರ್ದನ ಕೇಂಡರಡಾನ್ ಎಂಚ ಅರಿದೆಪ್ಪೊಡು ಎಂಚ ಅರ್ಕಂಜಿದೆಪ್ಪೊಡು ಅರ್ಕಂಜಿನ ಏತು ಸರಿದೆಪ್ಪೊಡು ಕಲ್ಲು ಬಾರಿ ಎಂಚ ದೆಪ್ಪೊಡು ತಡಪೆಗೆ ಬಾರ್ದು ಎಂಚ ಪೊಡಿಪೊಡು ಆ ಪೂರ ಆ ಪಾರ್ದನಡುಂಡು ನಿಗಲೆಗೆ ತಿಕ್ಕೊಂಡು ಅಂಚೆನೆ ಕೈಯಾರ ಗೆಜ್ಜತ್ತಿ ಪತ್ಯಲ ಕರ್ಣಗ ಕಟ್ಟದಿತ್ತಿ ತೋಟನಾಯ್ಕು ಪುದರುಂಡು ಅಡೆ ಪೋಯಳ ಪೋದಾನಗ ಜುಮಾದಿ ಕಟ್ಟದಿತ್ತಿನಂಚೆತ್ತಿನ ಕತ್ತೆರಿಗೊಡಿ ಉಂಡು ಅಪಗ ಭಯತೊಟ್ಟಿಗೆ ಭಕ್ತಿ ಸೃಷ್ಟಿ ಮಲ್ಪನ ಪದ್ಧತಿ ಇತ್ತನು ಒಂಜಿ ನೇಮದ ತೀರಿನ 19 ಕಟ್ಟುಂಡ ಒಂದು ಜುಮಾದಿನ ಕತ್ತೆರಿಗೊಡಿ ಕಟ್ಟುಂಡ ಏರ್ಲ ಮುಟ್ಟರಜ್ಜಿ ಮುಟ್ಟುಂಡ ಜುಮಾದಿ ಬುಡಿಪಿನಲಜ್ಜಿ ಆತ ಕಾರಣಕ್ಕೆತ್ತನ ಆ ಕಾಲ ಕತ್ತೆರಿಗಡಿ ಮಿತ್ತಾರ ಕತ್ತೆರಿಗಡಿ ಕಟ್ಟಿನ ಕರ್ನಾಗ ಇತ್ತದು ತಿರ್ತಾರ ಕಟ್ಟುವಲ್ಲ ಕಟ್ಟದು ಕರ್ನಾಗ ಉಳೈಬೋಪಲ್ ಗೆಜ್ಜತ್ತಿಡು ಪನ್ಪಲ್ ಪುಂಡಿಲ್ಲ ಲತ್ತನೆ ಕೊಯ್ಯಲ ಕರ್ನಾಗ ದಾರೆಲ್ಲ ಸಿರಿಪಿರೆ ಕೊಯ್ಯಲ ಏತು ಪೊರ್ಲು ಬಾರ್ದನ ಒಂಜಿ ತರಕಾರಿ ಯಾಕೆ ನಿತ್ತ ತರಕಾರಿ ಗೊತ್ತುಂಡ ಮಾರ್ಕೆಟ್ ಕನ್ಪ ಕಜ್ಜಿ ಮಲ್ಪ ಐಟ್ ಆತು ಪೊರ್ಲುಂಡು ಅವೇನು ತರಕಾರಿದ ಬಗ್ಗೆ ಬಣದು ಬೋಪುಣ ಇಟ್ಟು ಭಾರಿ ಪೊರ್ಲುಂಡು ಅಕೇರಿಗೆ ಆ ಮುಂಚಿ ಕೂಟುದು ಮುಣ್ಣದ ಬಗೆ ತಾರೈ ಕೂಟುದು ಸಾರ ಬಗೆ, ಅಳೆ ಕೂಟುದು ಐನದು ಬಗೆ ಮಲ್ಪುನ ಅಪಗದ ಅಟ್ಟಿಲ ಅರಗಣದ ಬಗ್ಗೆ ಐಟ್ ಮುತ್ತಿನ ಎಂಚಿನ ಐಟ್ ಪದೊಟ್ಟು ಬರ್ಪುಂಡು. ಇಂಚ ಮುತ್ತಿ ಪರಿಮಳಡು ಏರೈನ ಅಟ್ಟಿಲಿಗೆ ಐಕ್ ಕುಡೊಂಜಿ ವ್ಯಾಖ್ಯಾನ ಉಂಡು ರಪ್ಪ ಬರ್ಪುಜಂಗೆ ಪಚ್ಚೆ ಪರಿಮಳಡು ಏರೈನ ಅಟ್ಟಿಲಿಗೆ ಮುತ್ತಿ ಪರಿಮಳ ಏರಾಯಲ ಅಂದ್ ಬರ್ಪುಂಡು. ಅವು ಎಂಗ್ಲೆ ಪಾರ್ದನ ಪಣೊಂದು ಪೋನಾಗ ಆರಾಮಡು ಬರ್ಪುಂಡು. ಇಂಚ ಬನ್ನಾಗ ಪಾರ್ದನವಾಗಿಟ್ಟು ಕಟ್ಟುಂಡು. ಇಂಚ ಅರ್ಥ ಮಲ್ತೊಂಡು ಪಾರ್ದನದ ಉಳೈ ಅಕುಲು ಪಾರ್ದನ ಬಂಡ ದೇಶ ವಿದೇಶದ ಕತೆಗಳು ಆ ಊಜಿರ್ದು ಪೋಪಿನ ಕುಲೆ ಬರ್ಪುಂಡು ಎಂಚಿನ ಅವೇನು ಪೂರ ಪಾರ್ದನ ಕಟ್ಟದಿನತ್ತು ಐಕೆ ಎಂಚಿನ ಚೀನದಕಲ್ನ ಬರ್ಪುಂಡತ್ತ ಐಕ್ ಪೂರ ಪಾರ್ದನ ಕಟ್ಟದಿನತ್ತು ಕಾಲ್ಪನಿಕ ಪಾರ್ದನ ಕಟ್ಟದಿನತ್ತು ಅಕುಲು ಪ್ರಕೃತಿದ ಮಿತ್ತು ವಾಸ್ತವದ ಮಿತ್ತು ಅಕುಲು ಪಾರ್ದನ ಕಟ್ಟತೀರು. ಅವೇನು ನಮ್ಮ ಆಲೋಚನೆ ಮಲ್ಪೋಡು ಎತ್ತು ಪೊರ್ಲು ಬೊಕ್ಕ ಬಲವಂಡಿ ಸಂಧಿ ಅನ್ನ ಮಾತ ಕಡೆ ಉಲ್ಲೇಖ ಮಲ್ಪುಂಡು. ಒಂಜಿ ಬಲವಂಡಿ ಸಂಧಿಡು ಬರ್ಪುಂಡು ಗುರುಕುಲೆ ಇನಿಕ್ ನಮ್ಮ ಓಳು ತತ್ತುದ ಪಂಡಂಡ ಬೆರಿಕು ಮುರ್ನ ಕಾಲುಂಡು ದುಂಬುದ ಸತ್ಯೋಳು ಎಂಚಗೆಂಡ ನಮ್ಮ ಆರಾಧನೆ ಸತ್ಯೋಳು ಬನ್ಪನ ಈ ಸತ್ಯನೇ ಸಾಕ್ಷಿ ಎಂದು ಎಂಚ ಬನ್ಪೇಕೇನ್ಲೆ ಬಲವಂಡಿನ ಸಂಧಿಡು ಬರ್ಪುಂಡು. ಮಾನಿಮಂಗಾರಂದ ಎರಮನೆಡು ಉಲ್ಲೆರು ಬಾಲೆಂದಂಗರಸು ಮೋವಂದರ್ವತ್ತನ ತೊಟಿಲುಗಿಯರನಗ ಪಂತಿ ಬರಕೆ ಕಟಿದು ಮಡಿಪು ತುಲೆ ಐಟು ಸುರೂಟು ಬತ್ತಂಡು ಮಂಗಳ ಮಂಗಳಾಪುರ ಮಂಗಳೂರು ಇತ್ಯದ ಬಣ್ಪಿನ ವ್ಯಾಖ್ಯಾನ ಅತ್ಯತ್ ಕುಡ್ಲದ ಪುದರು ಮಂಗಾರ ಇನ್ನು ಐಡ್ದಾತ್ರ ಮಂಗಳೂರು ಆತಂಡು ನೇರ್ದಾತ್ರ ಮಂಗಳೂರು ಆತಂಡು ಅತ್ಯತ್ ಅಕುಲ ಅಂದ ಬಂಡ ಎಂಗ್ಲ ಅಡ್ಡಿ ಜವಕಲ್ನ ಖುಷಿ ಒಂಜಿ ಶಬ್ದಕ್ಕೂ ಸಾವಿರ ವ್ಯಾಖ್ಯಾನಗಳು ಆಂಡ ಪಾರ್ದನಡು ಮಾನಿ ಮಂಗಾರಂದ ಎರಮಂಡು ಉಲ್ಲೆರು ಮಂಗಾರ ಪುತ್ಯದ ಕರ್ತುಲೆಗೆ ಪುತ್ತೆಡು ಸಿಂಹಾಸನ ಮಂಗಾರದ ಕರ್ತುಲೆಗೆ ಮಂಗಾರಡು ಸಿಂಹಾಸನ ಮಲರಾಯ ದೈವದ ಸಂದಿಡು ಬರ್ಪನೆ ಮಲ್ಲರಾಯ ಆರಾಧನೆ ಮಲ್ತಂಡ ಸತ್ಯನು ಮಲರಾಯ ಪಾಪದ ಆರಾಧನೆ ಮಲ್ತಂಡ ಪಂಜುರ್ಲಿ ಪಂಡ ದೈವ ಮಲ್ಲಗೆಲ್ಲ ಬಾಯಿ ದೈವ ಮಾತೆರೆಗಳ ಒಂದೇ ರೀತಿ ಬೀಜು ನಂಚಿತ್ತನ ಗಾಳಿ ಪರಪು ನಂಚಿತ್ತನ ನೀರು ಅರುಳು ನಂಚಿತ್ತನ ಅಗ್ಗಿ ಐಕ್ಯತೆ ಅಗ್ಗಿಡು ಕರಂಚಂದಿನ ನೀರುಡು ಬೊದುಲಂದಿನ ದೊಂಬುಡು ಉನಂಗಂದಿನ ಗಾಳಿಡು ರಾವಂದಿನ ಆಜಂದಿನ ಮಾಜಂದಿನ ತೋಜಂದಿನ ಅಳತೆಗೆ ಎಕ್ಕಂದಿನ ಎಣಿಕೆಗೆ ತಿಕ್ಕಂದಿನ ದಾದನ ಒಂಜಿ ಸಗತಿಂಡು ಐಟು ಬಗತಿಂಡು ಐಡ್ದಾತ್ರ ಮುಗುತಿಂಡು ಯಾನು ಬಂದು ಮನೆ ಇಂಚ ಶಬ್ದ ಅಲ್ತು ಬತ್ತುಂಡು ಮಾದವೂರ ಮಾಲಿಂಗೇಶ್ವರ ದೇವರ ತಲಕು ಪಂತಿ ಬರಕ್ಕೆ ಕಟದಿ ಬರಬೇಕು. ಎಂಗುಲು ನಾಡೊಂದು ಬೋತೀನಿ ಎಂಗುಲ ಸುಧೀರ್ ಪ್ರಸಾದ್ ಶೆಟ್ಟರು ಬರ ನಾಡೊಂದು ಬೋತೀನಿ ಓಡೆಗೆ ಮದವರು ಆಹಾ ಅವತ್ತು ತುಲೆ ದುಂಬುದ ಮಾದೇವೇರು ಬಂಡ್ಬನು ಇಂಚಿಪ್ಪ ನಮ್ಮ ಮುಲ್ಪೊಂಜಿ ಹರೀಶ್ ಪುಂಜರ್ ಒಂಜಿ ಒಕ್ಕೆಲ್ ಮಲ್ತೀರ ಬಾರಿ ಮಲ್ಲ ಕಲ್ಲುಟಿಗಲ್ ಕೊಡೋಣ ಉಗಮದ ಜಾಗೆ ಬೆಳ್ತಂಗಡಿದಲ್ಪ ಅವು ಮಾದವೂರ ಮಾ ಪಂಡ ಮಾದವೂರ ಮಾದೇವೇರನ್ ಈಶ್ವರನಲ್ಲೂ ಮಾದೇವೇರಂದು ಲೆಪ್ಪುನು ಅವಳು ಪೋಪುನ ಸಾದಿ ಪಾರ್ದನುಡು ಏತು ಸ್ಪಷ್ಟ ಉಂಡು ಗೆಂಡ ಎರುಜಾಪಿ ಎದ್ದಾರಿ ಉಪ್ಪು ಜಾಪಿ ಗುಂಡು ಕಲ್ಲು ಕಡತೀರು ಪೂರ ತಿಕ್ಕೊಡು ಐಡೋಕ್ಕ ಆನೆಗಲ್ಲ ಮಂಟಮೆ ಕಡತೀರು ಆನೆದ ಮಂಟಮೆ ತಿಕ್ಕೊಂಡವಳು ಪೂರ ತಿಕ್ಕೊಂಡು ನಾಡೋದು ಮೋನಾಗ ಐದೊಕ್ಕಕ್ಕೆ ಏನಾಗ ಅವು ಇತ್ತೆ ಬೇತೆ ಮಹಾಲಿಂಗೇಶ್ವರನ ಅತ್ತವು ದುಮ್ಮ ಮಹಾದೇವಿರಂದು ಲೆತ್ತು ಅಂತೀನಿ ಬಂಟೇರು ಐದುಲ ಪಿರವತ್ತುಂಡ ಭಾರದನದು ಸುರುಕು ಬತ್ತುಂಡ ಏತು ಪೊರ್ಲುಂಡು ಗಂಡ ಅಂಪ ಕಟ್ಟೆ ಕಡತೇರು ಗೋಳಿಗಟ್ಟೆ ಕಡತೇರು ಇತ್ತೆ ಉಂಡ ಹಂಪನ್ ಕಟ್ಟೆ ಆತನ ಹಂಪಗಟ್ಟೆ ಗೋಳಿಗಟ್ಟೆ ಅಲ್ತು ಬಂದಾಗ ಕದಿರೆ ಮಂಜುನಾಥ ದೇವರ ತಳಕು ಬತ್ತೀರು ಅವಳೊಂಜಿ ಬಂಡ್ರೆಣ್ಣು ಕದಿರೆ ಮಂಜುನಾಥ ದೇವರ ಬಂಡ ಮಾಮಲ್ಲ ದೇವರ ನಾಡು ಕುದುರೆ ಜಪ್ಪುಲ ಪರಕೆ ಬಾಡ್ಲ ಜೋಗಿ ದೇವರಿಗೆ ಕುದುರೆ ಜಪ್ಪಯ ಕೈ ಮುಗ್ಯಾಯ ಸ್ಪಷ್ಟ ಉಲ್ಲೇಖುಂಡು ವಾ ದೇವರು ಎಂಚಿನ ಪಾರ್ದನ ಉಲ್ಲೇಖುಂಡು ಜೋಗಿ ದೇವರಿಗೆ ಕುದುರೆ ಜಪ್ಪಯ್ಯ ಕೈ ಮುಗ್ಯಾಯೆ ಅಲ್ಲಿ ತುಂಬತ್ತೆ ಬಿಡಿ ಇತ್ತೆ ಬೇಜಾರು ಮಲ್ ಬೆರವೆಲ್ಲಿ ನಮ್ಮ ಮಲ್ಲಕುಲೆ ಸೇರ್ಸದ ಮಲ್ತಿನ ಪುಸ್ತಕ ಮುಂಡು ಒಂಜಿ ಮುಡಿಯರಿ ದೆಪ್ಪುನಗೈಟ್ ಕಲ್ಲು ಬಾರು ಬರ್ಪುಜಿಂದ ಬಂಡ್ರೆ ಆಪುಜಿ ಒಂಜಿ ಎಂಚಿನ ಬಂಡ್ಪೇರು ಒಂಜಿ ಕಲಸೆ ಕುಡುಟ್ಟು ಐಟ್ ಬೇತೆ ಧಾನ್ಯ ಬರ್ಪುಜಿಂದ ಬಂಡ್ರೆ ಬರ್ಪುಂಡು ಆಂಡ ಪ್ರಮುಖ ವಿಷಯ ತತ್ತುಂಡ ಇತ್ಯದ ಜೋಕುಲು ಅವೇನೇ ಕಲ್ಪುನತ್ತ ಅವೇನೇ ಸತ್ಯಂದ ನಮ್ಮನತ್ತ ನಮ್ಮ ಕುಡ್ಲದ ಚರಿತ್ರದ ಬರೆತನೊಂಜಿ ಪುಸ್ತಕಡೊಂಜಿ ಇಲ್ಲಿಯ ವ್ಯತ್ಯಾಸದಾದಂದಕೆಂಡ ಕದಿರೆ ಮಂಜುನಾಥ ದೇವರೇ ಕಡತೀರು ಬಿಕ್ಕುರು ನಾಯಿಗೆರೆ ಕಟ್ಟೆ ಕಡತೀರು ಇತ್ತ ಬಿಕರ್ನ ಕಟ್ಟೆ ಬನ್ಪತ್ತೆ ಆ ಬಿಕ್ಕುರು ನಾಯಿಗೆರೆ ಕಟ್ಟೆ ಇನಿಕ್ಕುಲ ಅವು ಅಂದು ಬಣ್ಬಿನಿಗೆ ಸ್ಫುಟ ಮಲ್ಪೆರೆ 10 ದಾಖಲೆ ಉಂಟು ಅವಳು ನಾಯಿಗೆರೆಲೇನೊಂದುಂಡು ದೊಡ್ಡ ಮಡ್ಡಲನ ಬೆರಿಬತ್ತೊಂದು ಬತ್ತನಂಚಿತ್ತನ ಕಾರ್ಣಿಕದ ದೈವ ಜುಮಾದಿ ಕಕ್ಕೆದವರು ಆದ ಕೆರತಿ ಇನಿಕ್ಕಲ ಕಕ್ಕೆ ಜುಮಾದಿಂದ ಕದ್ರಿಡುಂಡು ಅವು ಬತ್ತದು ದೊಡ್ಡ ಮಳ್ಳಿ ಬೆರಿ ಬತ್ತೊಂಬರಪುನೆ ಇನಿಕ್ಕಲ ಜುಮಾದಿ ಒಗ್ಗನ ನಾಯಿಗೆರೆ ಚಾವಡಿ ಅನ್ಮರಣ ದೈವದ ನಡೆ ದೈವದ ನಡೆ ಚಾ ದಾಖಲೀಕರಣ ಮಲ್ತೆ ಪದವಿತ್ತಿಲ್ಲುಂಡು ರಡ್ಡು ಗುತ್ತುಂಡು ಬಂಟೆ ಕುಲ್ಲಿನ ಜಾಗೆ ಜುಮಾದಿ ಕುಲ್ಲಿನ ಜಾಗೆ ಉಂಡು ಇನಿಕಲ ದೊಂಪಂದ ಬಲಿನೇ ಮಾಪುಂಡು ಜುಮಾದಿ ಬತ್ತದ ಆ ಕಟ್ಟೆಗೆ ಬೇಟಿಗೊರ್ನ ಕೋಡೆಗೆ ಬಿಕ್ಕುರು ನಾಯಿಗೆರೆ ಮಲ್ತಿನ ಧರ್ಮದ ಬಲಮಲ್ಲೆ ದಾಯಿಗೆ ಬಿಕ್ಕುರು ನಾಯಿಗೆರೆ ಕಟ್ಟೆ ಆತನ ಗೊತ್ತುಂಡ ನಿಕಲಿಗೆ ದುಂಬುದ ಕಾಲ ನಮ್ಮ ಕುಡ್ಲ ಪೂರ ಮೂಜಿ ತುದೆಕುಲು ಗೋಡಿನ ಕುಡ್ಲ ಮಂಗಾರ ಮಂಗಾರ ಬಂಗಾರದ ಲೆಕ್ಕ ಬುಳೆ ಬುಳೆ ಒಂದೇನು ಜಾಗೆ ಬಂಗಾರದ ಕುರಳ ಬೈದನುಂಡ ಈತ ಬಂಗಾರದ ಕುರಳ ಬೈದನದ ಬಂದ ಐತ ಅರ್ಥ ಆ ನಮೂನೆ ಬುಳೆ ಬೈದನೊಂದು ಅರ್ಥ ಉಪಮೆ ಹಾ ಹಾ ಉಪಮೆ ಸಂ ಅಂಚ ಆ ಕಾಲಗಟ್ಟುಡು ಇಂಚ ಆನಗ ಅವಳು ಕುಟ್ಲ ಬೇರದ ಕೇಂದ್ರ ಆತನ ಕಪ್ಪಲ್ಲು ನಮ್ಮ ಮುಲ್ತೇನೆ ನಮ್ಮ ನಾಡತ್ತಂದ ಬಿದೆ ಗುಣಪುನಕಲ ವ್ಯವಸ್ಥೆ ಆತಿರ್ತಾನೆ ಅಪಗ ಐನಾಲ ಪುದೆ ಏಳಾಲ ಪುದೆ ಇಂಚ ತುಮಂದು ಬರ್ಪಿನ ಕ್ರಮ ಇತ್ತನು ಅಪಗ ಪುದೆ ಜಾಯರೆ ಪುದೆ ಕಲ್ಲು ಅವು ಎಂಚ ಕೆಂಡ ಮುರ ಕಲ್ಲುದನೆ ಕಲ್ಲು ಸರ್ತದ ತರೆತ್ತ ಸರ್ತೋಗು ಅಡೇಗೆ ತರೆರ್ದು ಜಾದ ದಿಂಡು ತರೆರ್ದು ಜಾದ ದಿಂಡು ಆಯನ ತರೆತ್ತ ತರೆತ್ತರೊಂದೆತ್ತೆ ವರ ಬೆಗರು వచ్చి ಕಟ್ಟೆಡು ಕುಲ್ಲಿ ಆ ನೀಚಾಪ್ ಕಟ್ಟೆ ಐತೊಟ್ಟಿಗೆ ಕೈಕಂಜಿಲೆಗೆ ಬೆರಿಕಿರ್ ಮೇಲೆ ಗೋಕಲ್ಲು ಕೈಕಂಜಿಲೆಗೆ ಆತು ಮೋಕೆ ಐತೊಟ್ಟಿಗೆ ಕೈಕಂಜಿಲ ಬರಡು ಕೆಲವು ಕೈಕಂಜಿಲ ಬೇರೆ ಅಂಚಿನ ಕ್ರಮಕುಲಿತ್ತ ಭಾರತವನ್ನು ನಂಗೆ ಸ್ಪಷ್ಟ ದಿಕ್ಕೊಂಡು ಅವು ಬಿಕ್ಕುರು ನಾಯಗೆರೆ ಕಟ್ಟೆ ಇನಿಬೋದು ತುಯ್ಯರ್ಡ ಭೀಕರ ನ್ಯಾಯ ಕಟ್ಟೆ ಎಂದು ಬರೀತೀರ ಐತು ಅವಳ ಕಪ್ಪು ಕಲ್ಲುಡೆ ಭೀಕರ ನ್ಯಾಯ ಕಟ್ಟೆ ಎಂದು ಬರ್ಪೆ ಬರೀತೀರ ನಮಕ್ ಬೇಜಾರಾಪುಂಡು ಚ ಮೂಲ ತತ್ತಂಡೆ ಭೀಕರ ನ್ಯಾಯ ಕಟ್ಟೆ ಭೀಕರ ರಣಕಟ್ಟೆ ಪನ್ಪೇರು ಅವು ಆನಿ ತುಳುನಾಡದ ಸ್ವಾತಂತ್ರ್ಯ ಬರುವ ಆತಿನ ಅಂದಪ್ಪ ಅಲ್ಪ ಅತ್ತು ಇನಿ ಬಾಲಯೇಸುನ ಮಂದಿರ ಇಂಚಿನುಂಡ ಅಡಿಗೆ ಬಂಗೇರ ಗುಡ್ಡೆ ಅಂತ ಬಂಗಾರ ಸೇರಿ ನಾಳುವಿಗೆ ತಿನ್ನ ಜಾಗೆವು ಬಂಗೇರ ಗುಡ್ಡೆಡು ಗರುಬಾರ್ದು ನೇಲದಿನ್ ಗರುಕುಲು ಕೊಡತ್ತು ತಿಂದ ಗರು ಬಂಡ ಗಿಡಿಕ್ಲೆ ಗೊಂಜಿ ಮಲ್ಲನೆಕ್ ಐಕುಲು ಕೊಡತ್ತು ತಿನ್ನೊಂದಿತ್ತ ಪುಣೊಕ್ಲೇನ ದೆಪ್ಪೆರೆ ಬಿಡ್ತಿಜ್ಜರಕ್ಲೆ ಆ ಕಾಲಡು ಒಂದು ಕಟ್ಟೆ ನೆಕ್ಕಿತ್ತು ನಾವು ಯಾಂಪನ್ಪುನೆ ಓಡೆ ಮುಟ್ಟ ಸವಕಳಿ ಆಣುತುಲೆ ಪಾರ್ದನ ಕಾರ್ಯಡ ಕೇನು ಜೇರು ಪಾರ್ದನ ಪಣ್ಪುನಕುಲು ಮನಿಪುಜೇರು ವಿದ್ವಾಂಸೇರಿಂಚ ಬರೆಂಡ ನನ್ನ ಓಡೆ ಎತ್ತು ಬಣ್ಣ ನಾನು ಪಾರ್ದನದ ಬಗೆಟ ಪನ್ಪನೆ ಒಂದೇನು ಸಾಧ್ಯ ಅಂಡ ಮಾಧವಣ್ಣ ಸರಿ ಮಲ್ಪುನ ಕೆಲಸ ಮಲ್ಪೋಡು ನನ್ನ ವಿನಂತ ಒಂಜೆ ತುಂಬುದಿನ ಬಿಕ್ಕುರು ನಾಯಕರ ಕಡ್ಡೆ ಕಡತೆ ಕುಡುಪು ಕುಲ್ಯಾರ ಕಡತೇರು ಕೇಂದ್ರ ಕುಡುಪು ಕುಲ್ಯಾರ ಬಂಡ ಇತ್ತೊಂಜಿ ಮೂಜಿ ಮಾರ್ಗೊಂಡತ್ತೆ ಅಡಿಗೆ ದಾದ ಅನ್ಪುನೆ ಅಲ್ಪ ಅಂಚಿರ್ದು ಬತ್ತಿನಾಗಲಿ ಇಂಚಿರ್ದು ಅಲ್ಪ ಕುಲ್ಯರೆ ಜಾಗೆ ಕುಡುಪು ಕುಲ್ಯಾರ ಏತು ಪುರುಳದ ಬಾತೆರ ಅಲ್ತು ತುಂಬತ್ತಂಡ ಕುಡುಪು ಸುಬ್ರಾಯ ದೇವೆರ ಬಂಡ ಮಾಮಲ್ಲ ದೇವೆರ ನಾಡು ಕುದುರೆ ಜಪ್ಪುಲ ಪರಕೆ ಬಾಡ್ಲ ಇನಿ ಸುಬ್ರಾಯ ದೇವರಿಂದ ಬೋರ್ಡುಂಡ ಇನಿ ಅನಂತ ಪದ್ಮನಾಭ ಕುಡುಪು ಸುಬ್ರಾಯ ದೇವೆರ ಬಂಡ ಮಾಮಲ್ಲ ದೇವೆರ ನಾಡು ಕುದುರೆ ಜಪ್ಪುಲ ಪರಕೆ ಬಾಡ್ಲ ಮುಗುಳಿ ಇಜ್ಜಂದಿನ ದೇವರಿಗೂ ಕುದುರೆ ಜಪ್ಪಯ್ಯ ಪರಕೆ ಬಾಡಯೇ ಇನಿಕಲ ಮುಗುಳಿದಿಯರ ಅಪ್ಪಜಿ ಪರಂಪರೆ ದಾಯೆ ಪುಂಚೋಗು ಮುಗುಳಿ ಬೇತೆ ಬೋಡ ಪುಂಚೋಗು ಮುಗುಳಿ ಬೇತೆ ಬೋಡ ಎಂಚಿನ ಉಲ್ಲೇಖ ಎಂಚಿನ ಉಲ್ಲೇಖ ಯಾಕಡೆ ಬಂಡೇರು ಕತ್ತಲ್ ಸಾರ್ ಇನ್ನ ಮಾತೆರಿಗಳ ಪರಿಚಯ ಉಂಟು ಗುರ್ತುಂಡು ಐಟ್ ಬಲಂಡಿ ಭಾರತ ದುಂಬೋನಗ ನಾಡಿದೋಡಿಂಜಾಗ ಬನ್ನಾಗ ನಾಡಿದೋಡಿಂಜ ಬಂಡ ಓಲಾಂಡ ನಾಡೋಗೆನ್ನಾಗ ನಾಡಿದೋಡಿಂಜ ಎಳನೈರ ಬರಿಕೆ ಬಂಡ ಪುದರ್ಗ ಮಲ್ಲೆ ಸದರ್ಗಿ ಎಲ್ಲಿಯೇ ಪೋನಗ ಪೋಯಿ ನಮ್ಮ ಬನ್ನಾಗ ಬರ್ಕ ಎನ್ನಲ್ಲ ಪುದರ್ಗ ಮಲ್ಲೆ ಸದರ್ಗ ಬಾರಿ ಎಲ್ಲಿಯೇ ಯಾವ ಬಣ್ಣ ಪುದರ್ಗ ಮಸ್ತ್ ಮಲ್ಲೆ ಅಲ್ಲ ಸದರ್ಗೆ ಕೆಲವು ಶಬ್ದ ಸಾಹಿತ್ಯಗಳನ್ನು ತೋಡು ಅವು ಪುದರ್ಗ ಮಲ್ಲೆ ಸದರ್ಗಿಯಲ್ಲಿಯ ಪೋನಗ ಪೋಯಿ ನಮ್ಮ ಬನ್ನಗ ಬರ್ಕ ಅಂದ ಬಣಪನ ನುಡಿಕಟ್ಟು ಕೇನುಬ ಇನಿ ಕತ್ತಲ್ ಸಾರೆ ಜಗತ್ತದಾದ್ಯಂತ ತಿರುಗದೆಂಡ ಈ ಪಾರ್ದನು ಯಾನೊಂಚೂರು ಅಭ್ಯಾಸ ಮಲ್ತಿನೆಟ ಮಾತ್ರೆ ಹೊರತಾದು ಎನ್ನೊಲೆ ಮಣ್ಣಂಗಟ್ಟಿಲೆಚ್ ಯಾನ್ ನಿಕ್ಲಿರ್ದಿಲ್ಲ ಗಾಡೆ ನಿಕುಲು ಯಾನರ್ದು ಮಸ್ತ್ ಕಲ್ತಿನಗಳು ಯಾನಂತೆ ಪಾರ್ದನದ ಬಗ್ಗೆ ಇಟ್ಟೊಂಚೂರು ತೆರೆಯೊಂದೇ ಹೊರತಾದು ಬೇತೆ ದಾಲ ನಮ್ಮಡ ಜ್ಞಾನ ಯಾನ ಬಾರಿ ಎಲ್ಲಿಯಾಯೆ ಈ ಬಗೆಟ್ಟು ಮಸ್ತ್ ಎಲ್ಲಿಯಾಯೆ ಇಂಚ ಈ ಒಂಜಿ ಬಲಾಂಡಿ ದೈವದ ಪಾರ್ದನ ತುಂಡನೆ ಇನಿತೂನಗ ಗಡಿ ಗುತ್ತು ಬಾಮ ಬಾವ ಬೇತೆ ಬೇತೆ ವ್ಯಾಖ್ಯಾನ ಕೊರ್ಪನ ಕುಲುಲೇರು ಜಗತ್ತದ ಅಕ್ಕಲ್ನ ಇನಿ ಒಲ್ತೊಲ್ತೇನೆ ಇಡೆ ತಿಕ್ಕವನ ವ್ಯಾಖ್ಯಾನ ಉಂಡು ಅಂಡ ದುಂಬುದ ಕಾಲುಡು ಗಡಿನುದೆ ಅರ್ಥದಾದ ಗೆಂಡ ಅವೇ ಬಲಂಡಿ ಬಾರ್ದೊಂಡು ತಿಕ್ಕುಂಡು ಓಲೆ ಮಾನಿ ಓನಗ ಆಯೆ ಅಡ್ಡ ಬೈದುಂಡು ಮಾರಬೇಲಿ ನೀಟ ಬೈದುಂಡು ಗುಜ್ಜ ಅವಿನ ದಾಟದು ಪೋನಗ ಲೆಪ್ಪೆ ಓಯನಾಡು ಓಯನಾಡು ಲೆಪ್ಪುನಗ ನಾಡು ಒಂಜಿ ಕುಂದ ಎಲ್ಪ ಮಂದೆಗ್ ಸಾಧಕ ಗರಡೆಡು ಸಾಧಕ ವಿದ್ಯೆ ಕಲ್ಪವಂತೆ ದುಂಬುದ ಕಾಲಡು ಗುತ್ತು ಗಡಿ ಪಣಪನವು ದಾದ ಗೊತ್ತುಂಡೆ ಏರು ಕೈದು ವಿದ್ಯೆ ಕಲ್ಪಾವನಾಯಿತ್ತೆ ಅರಸು ಭಟ್ಟ ಅರಸು ಭಟ್ಟ ಇಪ್ಪು ನಂಚಿತನ ಮಾಂಡಳಿಕೇರು ಅಂಚ ಅಕುಲೆಗ್ ಐಸ್ರಾಲ ಭಟ್ಟ 5,000 ಆಳು, ಮೂಸ್ರಾಲ ಭಟ್ಟ 3,000 ಆಳು, ನೂತ್ರಾಲ ಭಟ್ಟ 100,000 ನೂದು ಆಳುಗೆ, ಐಂದಾಳ ಭಟ್ಟ 500 ಆಳುಗೆ ಇಂಚ ಆ ಕೈದು ವಿದ್ಯೆ ಕಲ್ಪವನ ಮೂಪೆ ಯಜಮಾನಿ ಗುರುಕಾರೆ ಆಯ ಆಯ್ದ ಪ್ರತ್ಯೇಕ ಬೋಡತ್ತ ಇತ್ತೆ ಎಂಕಲ್ನ ಸಮುದಾಯ ಮಾತಿರ್ಲ ಎಂಕಲ್ ಬಂಬದೇರೆ ಹಾಂಡ ದಯಾನಂದ ಕತ್ತಾಲ್ ಸರ್ ಎಂಚ ಪ್ರತ್ಯೇಕ ಆ ಪೆರ್ರಡು ಉಳ್ಳಾಕಲ್ನ ಸಿರಿಮುಡಿಯರ್ನಾಯಿ ಆಯಗ ಮುದ್ರೆ ಬಲ ಸರಪುಲಿ ಕಾರಗ ಕಾರಂಗಿಲ್ಲ ಆಯಗ ಒಂಚ ಮಡಿವಂತಿಕೆ ಇಂಚ ದಾಯಗಂಡ ಅವು ದೀತೀನಿ ದಾಯೆ ಆ ಕಟ್ಟುಗಾಯ ಅಂಚ ಇಪ್ಪೋಡು ಏರು ತಾಡ್ರೆ ಬಲ್ಲಿ ಗೊಬ್ಬರದ ಬಟ್ಟಿ ತುಂಬೆರೆ ಬಲ್ಲಿ ಸೂತಕದಗಳು ಸೋಕೆರೆ ಬಲ್ಲಿ ನಾಯಿ ತುಚ್ಚೆರೆ ಬಲ್ಲಿ ಕರ್ಪಿಲ್ ದುಲೈಪಾಯರೆ ಬಲ್ಲಿ ಇಂಚ ಪೂರ ಪದ್ಧತಿ ಪೂರ್ವರ ಮೇಲೆ ಅವು ಗಡಿ ನುಡಿಕಪ್ಪು ನಂಚಿತ್ತನ ಅವು ನಿಯಮ ಅವು ನೇಮ ಇಂಚ ಒಂದು ಪದ್ಧತಿ ಇವಂದೇನು ಪೂರ ಪಾರ್ದನುಡು ಏತ್ತು ಪೊರ್ಲು ತೆರಿಪವಿರುತ್ತಲೆ ಏತ್ತು ಪೊರ್ಲು ವ್ಯಾಖ್ಯಾನುಂಡು ಅವೇ ಪಾರ್ದನುಡು ಕುಡಂಜಿ ಸಂಗತಿ ಬಣ್ಪೆ ಸ್ವಾಮಿ ಲೆಕ್ಕಡು ಬನ್ನ ತಾಡೆಯೋಳೇನು ಪತ್ತೊಂಬತ್ತೀರಂತೂ ಇಯ್ಯ ಐಗ ತಾರ್ದೊಲಿತ ಬರವು ಒಂದು ನಮ್ಮ ತುಳುಟು ಬನ್ನೊಂದಿತ್ತೇನು ಓ ತಾರ್ದೊಲಿತ ಬರವು ಇತ್ತೆ ಐತ ಬಗ್ಗೆ ಕೇಂಡ ಮಲ್ಪು ನೆಂಚಂದು ಕೇಂಡ ಓಲ್ ನಾಡ್ನು ಓಲ್ಲ ಮಲ್ಪು ನೆಂಚಂದು ನಿಗಲು ಬೇತೆ ನಾಡೋಣ ಹೆಜ್ಜಿ ಒಂಜ ಕಣಂತೂರ್ದ ಉಳ್ಳಾಲ್ತಿನ ಬಾರ್ದನ ಕೇನೋಡು ತತ್ತಂಡ ಬಲಾಂಡಿ ಬಾರ್ದನ ಕೇನೋಡು ಐಟು ಸ್ಪಷ್ಟ ಉಂಡು ಮಾನಿಮಂಗ ಅಡೆ ಪೋತನಾಯ ತೂತಿನಾಯಿಯರು ಕಲ್ಲ ಕಲೆಂಬಿದ ಬಾಯಿ ದೆಪ್ಪದೇರು ಚೊಂಬು ಬಟ್ಟೆ ಓದಿಗೆ ಮಲ್ತೇರು ನಾಡಿದೋಡಿಂಜಿ ಅಳನೀರ ಬರಿಕೆಡು ಸತ್ಯವನ್ನಾಯ ಸದರನಾಡುಲ್ಲೆ ಹಾಗೊಂಜಿ ಓಲೆ ಮಾನಿ ಬುಡ್ಲೇನು ಓಲೆ ಮಾನಿ ಬುಡೋಣ ಓಲೆ ಬರೆ ಹೇಳುತ್ತಾ ಗಿಜ್ಜೊಲಿ ತಾರಿದ ಕಿಲ್ಲೊಲಿ ಕಡಪದೇರು ಗಿಜ್ಜೊಲಿ ತಾರಿದ ಕಿಲ್ಲೊಲಿ ಕಡಪದೇರು ಪಂಡ ತಿರಿಒಲಿ ಕಡಪದೇರು ಕಲ್ತೆದ ದೊಂಬುಗು ಬಾಡದಿರಿತ್ತೆ ಕಲ್ತೆ ಬಂಡ ದಾದ ಕಲ್ತೆ ಬಂಡ ರಾತ್ರಿ ಅಂದಿನಿದೆ ಕಲ್ತೆ ಬಂಡ ಕಾಂಡೆ ಬಯ್ಯ ಬಂಡ ಬಯ್ಯ ಕಲ್ತೆದ ದೊಂಬುಗು ಬಾಡದಿರ ಬಂಡ ಐಕ ಅತಿ ದೊಂಬುಲಾಯರವಲ್ಲಿ ದೊಂಬು ಕಮ್ಮಿಲಾಯರವಲ್ಲಿ ಕಲ್ತೆದ ದೊಂಬುಗು ಬಾಡದೇರು ಇರ್ಲದ ಪನಿಕ್ ಪಾಡದೇರು ಕಡೆವಲಿ ಕತ್ತೆರ್ದೇರು ಕೊಡಿಯೋಲಿ ಮುತ್ತೆರ್ದೇರು ಬಾಮುಗು ಅಂಚದಾನೆ ಬರ್ಪದೇರು ಎನ್ನೆ ಮಂಜೊಳುದ ಸುಡರು ಕೊರ್ಪದೇರು ಎನ್ನೆ ಮಂಜೊಳುದ ಸುಡರು ಕೊರ್ಪದೇರು ಎಣ್ಣೆ ಮಂಜೊಳದೊಟ್ಟಿಗೆ ಬೋಧ ಉನ್ಮಲ್ತದೆ ಸುಡರ್ ಅಯ್ನ ಬೆಚ್ಚಾಲ್ ಬೇರೆ ಉಂಟು ಎಣ್ಣೆ ಮಂಜೊಳುದ ಸುಡರು ಕೊರ್ಪದೇರು ಓಲೆನು ಕಟ್ಟು ಕಟ್ಟದೇರು ಅವೇನು ಕಟ್ಟ ಕಟ್ಟದು ಐದು ಒಕ್ಕ ರಂಗೋಜಿ ಸೇನವನ್ ಲೆಪಡದೇರು ಏರು ಬರೆಪುನಾಯ್ ಓಲೆಕಾರಗ ರಂಗೋಜಿ ಸೇನವನ್ ಲೆಪಡದೇರು ಓಲೆದ ಕಂಠವು ಪತ್ತದೇರು ಓಲೆದ ಕಂಠವನು ಪತ್ತು ನಿಂಚ ಓಲೆದ ಕಂಠವನು ಪತ್ತದೇರು ಬಾಯಿದ ಅಚ್ಚರ ಓಲೆಡು ಬರೆಪದೇರು ಓಲೆದ ಒಕ್ಕಣೆ ಬಾಯಿಡು ಓದಿಗೆ ಮಲ್ದೇರು ಏತ್ತು ಸೋಕದ ಒಂಜಿ ಒಕ್ಕಣೆ ತುಲೆ ಪಾರ್ದ ನೋಡು ಒಂದು ಸವಕಳಿ ಆಯಿರವಲ್ಲಿ ಯಾನ್ ಎನ್ನ ಇಲ್ಲಲ್ಲ ಜೋಕುಲಿಗೆ ವಾರಗೊರ ಪಾರ್ದನ ಕ್ಲಾಸ್ ಮಲ್ತೊಂದುಳ್ಳೆ ಬರ್ಪರಡ ನಿಕುಲ್ಲ ಬರೋಲಿ ವಾರಗೊಂಜಿ ದಿನ ಯಾನ ಪಾರ್ದನ ತರಗತಿ ಮಲ್ತೊಂದುಳ್ಳೆ ಎನ್ನ ಆತ್ಮತೃಪ್ತಿಗೆ ಮಲ್ಪುನು ಒಂಜಾತ ಅರುಣ್ ಉಳ್ಳಾಲು ಪಾಪಾರು ಮಲ್ಪುನಗ ಸರಕಾರದ ಒಂಚೂರು ಸವಲತ್ತು ಇತ್ತಂಡಪಗ ಮಲ್ಪುನ ಯಾನ್ ಬೋದಕ್ಲೆ ಕಲ್ಪದಿತ್ತೆ ಒಂಜಾತ ಜೋಕುಲು ತಯಾರಾತೀರು ಎನ್ನ ಎಲ್ಲಂಜಿದ ನಡಪುನ ಕಾರ್ಯಕ್ರಮಗೂ ಪಾರ್ದನ ಪಂತಲದಿತ್ತೆ ನಿಕುಲ್ಲ ಪಾರ್ದನ ಪನ್ಪರಡ ಕಡಪುಳ್ಳಿ ಇಂಚಿನ ಒಕ್ಕಣದ ಪಾರ್ದನ ಕಡಪ ಇರಂದಂಡ ಅವು ಭಾರಿ ಪ್ರಯೋಜನ ಆಪುಂಡು ದಾಖಲೆಲ್ಲ ಒರಿ ಉಂಡು ಮಲ್ಪುಲೆ ಅಂದೆ ಅನ್ ಪಂಡೋನ್ ಬೇ ಇಂಚ ಏತು ಪೊರ್ಲು ಉಲ್ಲೇಕೊಂಡು ಐಡ್ದು ಒಕ್ಕೋ ಕೋಡಿದ ಬಗ್ಗನ್ನು ಲೆಪುಡದಿರ್ ಆಯ್ಗ ಬಂಜಿಗೆ ಬಾಟನೆ ತಾದಿಗೆ ಪನವು ಕೊಡ್ತೀರ್ ಓಲೆ ಕೊಣಪುನ ಏರು ಏತು ಪೊರ್ಲು ಪಾರ್ದನೊಳಿನ ಯಾನ ಪಣಪಿನ ಜೋಕುಲೆ ಇನಿ ಒವೇ ಸಂಸ್ಕೃತಿ ನೆತ್ತ ಬಗೆಟ್ಟು ಉಳ ತಿರ್ಲು ತೆರಿಯೋಡಾ ಉಳ ತಿರ್ಲು ತೆರಿಯೋಡಾ ಪಾರ್ದನದ ಉಳೈ ಪೋಲೆ ಜನಪದದ ಉಳೈ ಪೋಲೆ ಅವು ಕನ್ನಡ ಆದಿಪ್ಪು ತಮಿಳ್ ಆದಿಪ್ಪು ತೆಲುಗು ಆದಿಪ್ಪು ಒವೇ ಭಾಷೆ ಆದಿಪ್ಪು ಐತ ಜನಪದದ ಉಳೈ ಪೋಲೆ ಐತ ಉಳೈ ಜನಪದಿರು ಅಕುಲು ಮಂಗನ ಕುಲತ್ತು ಅಕುಲು ಮೌಢ್ಯರತ್ತು ಅಕುಲು ನಿರಕ್ಷರ ಕುಕ್ಷಿಲಾದಿಪ್ಪು ಪಂಡ ನಿರಕ್ಷರ ಕುಕ್ಷಿಲಾದಿಪ್ಪು ಆಂಡ ಜ್ಞಾನ ಸಾಕ್ಷರರಕುಲು ಜ್ಞಾನ ಸಾಕ್ಷರ ಉದೇನ ತೆರಿಯೋಡು ಅಂತ ಯಾರು ನಿಖಿಲ್ದ ಭಿನ್ನಪ ಮಲ್ಪನು ಇಂಚ ಒಂದು ಪಾರ್ದನದ ಉಳತಿರ್ಲು ಕುಡಂಜಿ ಬನ್ಪನೆ ಇನಿ ಭಾರಿ ಸಂತೋಷ ಕಂಬಲಗೆ ಅಕಾಡೆಮಿ ಆತಂಡು ಬೆತೆ ಬೇತೆ ರೀತಿ ನಿಜವಾದ ಬೋರ್ಡವು ನಿಜವಾದ ಬೋರ್ಡು ಆಂಡ ಆಂಡ ದುಂಬುದ ಕಾಲುಡು ಬೆನ್ನಿಗಲ ಕಂಬಳುಗಳ ಸಂಬಂಧ ಇತ್ತನು ಇತ್ತೆ ಬೆನ್ನಿಗಲ ಕಂಬಳುಗಳ ಸಂಬಂಧ ಉಂಡ ಒಂಜಿ ಕಂಬಳದವಳು ಬೆನ್ನಿದ ಪ್ರಾತ್ಯಕ್ಷಿಕೆ ಆಪುಂಡೋ ಎರುಬೋರಿಡು ವಾವಾನಮುನಿದ ಎರುಬೋರಿಲ್ಲ ನೆತ್ತ ಬಗ್ಗೆ ಪ್ರಾತ್ಯಕ್ಷಿಕೆ ಆಪುಂಡೋ ಕಾಂಡೆಡ್ದ ಬತ್ತಿನ ಮಣದನಿ ಕಾಡೆ ಮುಟ್ಟ ಮಾತ್ರ ಕ್ರೀಡೆನ ತಪ್ಪೇನೆರವಲ್ಲಿ ಗುದ್ದವನೊಂದೊಂಜಿ ಕ್ರಮ ಉಂಡು, ಒಂಜಿ ಎರುಬೋರಿ ಆ ಕ್ರಮದ ಬಗ್ಗೆ ಗೊತ್ತುಂಡೋ? ಮುಂಕುದ ಬಲ್ಲು ಮಲ್ಪುನೆಂಚ ಅಂದು ಗೊತ್ತುಂಡೋ? ದುಡಿಬಲ್ಲು ಐಕೆ ಬಣ್ಣ ದುಡಿಬಲ್ಲು ಬತ್ತುನೆಂಚ ಗೊತ್ತುಂಡೋ? ನೆತ್ತ ಬಗೆಟ್ಟು ಈ ಬಗೆಟ್ಟು ಏಪ ಕಾರ್ಯಾಗಾರ ಮನ್ಪೇರು ಆ ಮಟ್ಟುಗಿತ್ತದ ಕಂಬಳದ ಅಕಾಡೆಮಿಗೆ ನಮಗೆ ನೂದು ನಮಸ್ಕಾರ ಎಡ್ಡೆ ಮನ್ಪೇರಿ ಅಂಬಣ್ಣ ಬನ್ನಿ ಪ್ರದರ್ಶನದಲ್ಪ ಒಂಜಾತ ಜನಕಲಿಗೆ ನೆತ್ತ ಮಾಹಿತಿ ತಿಕ್ಕೋಡು ಯಾಂಬಂದ್ಬೇನೆ ಆಂಡ ಸರಿ ಆಲೋಚನೆ ಮಲ್ಪಲೆ. ಎಲ್ಲಿಯ ಒಂಜಿ ಕಡೆತ ಕಂಬಳದ ಉದಾಹರಣೆ ಅಂತ ತೊಚ್ಪವೆ ಎನ್ನ ಊರಿನ ನಾನು ಉದಾಹರಣೆ ಕೊರ್ಪೇನೆ ಬಾಕಿ ಎಡೆ ಕೊರೋನ ಪನ್ನಾಗ ಬಾತಿರಲಿ ಹೆಂಗೆ ಕೊಂಚ ಅಪವಾದ ಉಂಟು ಕತ್ತಲ್ ಸರ್ ಅನ್ನ ಊರು ದಿನ ಪನ್ಪಿನಿ ಅಣ್ಣೆ ವೈದ್ಯರ ತೂತೆರೆಂಗ್ಲ ಬೆರ್ರದ ಬಗೆ ಟುಪ್ಪುನ ಸಂಗತಿ. ಎನ್ನ ಊರುಡು ಕಟ್ಟ ಸಾನೋಡೊಂಜಿ ನೇಮಾಪು ಕಟದಲ್ ತಾಯಗ ಸತ್ಯನು ಕಟದಲ್ ತಾಯಿಂದಲೆಪ್ಪುನು ದಾಯಿಗಿಂದ ಗೆಂಡ ಐಕ ಕಂಬುಳ ಬೆನ್ನಿ ಆರಾಧನೆ ನಂಬಿಕೆದ ಒಂಜಿ ಅವಿಭಕ್ತ ಕುಟುಂಬ ಪದ್ಧತಿದ ಒಂಜಿ ಸೊಗಡುಂಡು, ಧರ್ಮ ಸತ್ಯದ ಒಂಜಿ ಒರತೆ ಉಂಡು. ಜೈನೆರಡು ದೀನನುಲ್ಲ ದೇರತಿ ಕರಿಯಲ್ಲ ಮಾಮಲ್ಲ ಧರ್ಮಾತ್ಮೆ ಕೊಳಕೆ ಬೈಲ ಜಾನ ನೋಡು ಉಲ್ಲೆ ರಣುಂಜವು ದೀನನುಲ್ಲ ದೇರತಿ ಕರಿಯಲು ಎನ್ನ ಎರಿಯರ ಸೀಮೆ ಭೂಮಿ ಎಂಕು ತಿಕ್ಕದುಂಡು ತೋಡು ಪುನಿಯ ಸರಿಕೆ ಮಲ್ಪೋಡು ಬಣದು ಬಿದಾಡುವೇರು ತಿಗಲಿಡು ಗಂಧ ಪುಗೆಲಿಡು ಕೊಟ್ಟು ದಿಡ್ಡೊಣದು ಪಡ್ಡಾಯಿ ಸೂಲಂದಡ್ಕಾಗ ಬೇರು ತುಲೆ ದುಂಬುದ ಕಾಲಡು ಬೆರಣೆ ಆವಡು ಜೈನೆ ಆವಡು ಒಕ್ಕೆಲ್ಮೆ ಆವಡು ವಿರುವೆ ಆವಡು ಏರೆ ಆವಡು ಆಯನ ಮೂಲ ಕೃಷಿ ಆಯ ತಿಗಲಿಡು ಗಂಧ ವಾಡಿಯಳ ಪುಗೆಲ್ಡು ಕೊಟ್ಟು ದಿವಡು ಒಂದು ಅರ್ಥ ಆಯ್ತಾ. ತಿಗಲಿಡು ಗಂಧ ಪುಗೆಲ್ಡು ಕೊಟ್ಟು ಒಂದು ಪಡ್ಡಾಯಿ ಸೂಲಂದಡ್ಕ ಪೋನಗ ತೋಡು ಪುನಿಯ ಸರಿಕೆ ಮಲ್ಪುನಗ ಕತ್ತಲೆ ಸಾರದ ಪಿಲಂದವಳು ಕತ್ತಲೆ ಸಾರ ಬೈದಿನ ಐಕೆ ಸಾಲೆ ಇನಿಕ್ಲುಂಡು ಕತ್ತಲೆ ಸಾರದ ಪಿಲಂದವಳು ಕೊಟ್ಟುದ ಕೆಲ್ಲು ಗುದ್ದೊಲಿದ ಮನೆ ತಾಗದು ಚೊಂಬು ಕಂದೆಲು ಲಕ್ಕೊಂಡು ಆ ಚೊಂಬು ಕಂದೆಲು ತೂದು ಎನ್ನ ಎರಿಯರು ಕೌಂತದಿ ಕರಂಡೆದ ಬನವು ಇತ್ತೆಂಚಿನ ಅನ್ಬಿನಾಗ ನಿಧಿ ತಿಕ್ಕುನ ಕೊಪ್ಪರಿಗೆ ಐಗದಲೆ ಎನ್ನ ಹಿರಿಯರು ಕೌಂತದಿ ಕರಂಡದ ಬನವು ಎಂಕು ತಿಕ್ಕದಿಂದ ದಾದ ಮಲಬಡು ಒಂದೇನು ಬಿಚ್ಚಾವಡಿ ಎನ್ನ ಬೊಡೆ ಚೋಕ್ಲಿ ಕೊರಡುಂದಾಯ್ತು ಪಾರ್ದ ನೋಡಿಜ್ಜಿ ಐಜಿ ಐಟುಂಡು ಛತ್ರದರಸು ರಾಮೆರುಲ್ಲಾಯರಿಗೆ ಪಾದ ಕಾಣಿಕೆ ಬೇನೋಡು ಎಂಚಿನ ಧರ್ಮ ತುಲಿ ಎಂಚಿನ ಧರ್ಮ ಛತ್ರದರಸು ರಾಮೆರುಲ್ಲಾಯರಿಗೆ ಪಾದ ಕಾಣಿಕೆ ಬೇಡು ಕಲಂಕ ನೀರಿಡು ದೆಕ್ಕಿಯರೆ ತಿಳಿಯ ನೀರಿಡು ನೆಡ್ಡಿಯರು ಪಚ್ಚಡೆ ತೆರಿಯ ಮಲ್ಪಾಯರು ಒಕ್ ನಿತ್ಯ ಸರ್ಕಾರ ಅಂಚೆನೆ ಅಪಗ ಕರ್ತುಲೆಗೆ ಉಂದೇನು ಪುಗೆಲಿಗೆ ಏರದಾನಗ ಛತ್ರದರಸು ರಾಮೆರುಲ್ಲಾಯರನ ಚಾವಡಿಗೆ ಬಂದಾಗ ಅವರಿಗೆ ತಿಳಿಕೆ ಬರ್ಪುಂಡು ಸ್ವಾಮಿ ಲೇಖನ ಆ ಇಂಚಿನ ಧರ್ಮಾತ್ಮೇಲೆ ಉಲ್ಲೆತ್ತ ಉಲ್ಲೆತ್ತ ಭಾರಿ ಸಂತೋಷ ಅಂಚಿತ್ತಿನ ಇನಿಮುಟ್ಟ ಬಾರನ ದೇರತಿ ಕರಿ ಇನಿದಾನೆ ಕಾರ್ಯಕಜ್ಜಳು ಬೈದಾಗ ಎನ್ನಾಗ ಇಂಚೆಂಚ ಕರಂಡದ ಬಂದು ಹಿರಿಯ ಪಾದಗಾನಿಕೆ ಬೆನಡೊಂದು ಬನ್ನಾಗ ಅಂಚಿತ್ತಿನ ಕರಂಡದ ಬನ್ನು ಅಂದಡ ದೇರತಿ ಕರಿಯೇ ಬಿಸತಿದ ಮುಂಡ ಬಾಡದ ಬಾಯಿ ಒಡೆಪುಲ ಒಡೆಪುನಗ ಕರಿಯ ತುಂಬಿ ಮಂಜುಲು ಪಾಂತ್ಯದ ಒರುವಾದ ಲಕ್ಕಿನ ಆ ದೈವ ಏರು ಐತೆ ಆ ವರ್ಗದ ಪುದರ್ ಬಂಡೆಲ್ಲ ಪೆಟ್ಟಾವು ಏರು ಚೊಂಬು ಕಂದೆಲ್ದ ಬಂದು ಮಲ್ದೆರ ಅಕ್ಲೇನು ಮರ್ಲು ಬತ್ತ ಇನಿಕ್ಕಲ ಮರ್ಲಿ ಇನಿಕ್ಕಲ ಯಾನ್ ಲೆತ್ತೊಂಬೋತು ವೈಯಕ್ತಿಕ ಮೀಡಿಯಾ ಬರದೇ ಅಲ್ಲಿ ಇನಿಕ್ಕಲ ಇನಿಕ್ಕಲ ಆ ಒಂಜಿ ನೆಲೆಟ್ ಅವ್ಯಪ್ಪುನು ಇನಿಕ್ಕಲ ಉಂಡು ಮರ್ಲು ಬತ್ತದೆ ಅಳಿಯಂತ್ರ ಮಲ್ತದ ಅವಳು ಸೇವೆಗೆ ಪೋಯಿನಕ್ಲಿಗಿಲ್ಲ ಮರ್ಲು ಅಂಚ ಉಂಡು ಅಂಚ ಮಲ್ತದೆ ಅವೇನು ಅಪಗ ಬಣ್ಪಿನ ಆ ಕಾರ್ಣಿಕದ ದೈವನು ನಿನ್ನ ಚಾವಡಿಡು ತುಂಕನ ಉಜ್ಜಲ್ವ ನಂಬುಲವಂತ ಆರು ನಂಬು ನಿನಿಕ್ಕಲ ನಂಬುದು ಆ ನಮ್ಮನೆ ಆ ದೈವಕ್ಕೆ ಪುದರಿಂಜಿನ ಗೊತ್ತುಂಡೆ ಕುಕ್ಕಲತ್ತ ಪಂಜುರ್ಲಿ ಅವಲ ಪೆರ್ರ ಕಟ್ಟಸಾನ ಕುಕ್ಕಲತ್ತ ಪಂಜುರ್ಲಿ ಮೂಲ ಪುದರ್ ಕುಕ್ಕಲತ್ತ ಪಂಜುರ್ಲಿ ದಾಯ ಗೊತ್ತುಂಡ ನಿಕ್ಲೆ ಅವಲ ಗೊತ್ತಿಪ್ಪಾಡು ಇತ್ತೆ ಕುಕ್ಕೆ ಬೊಕ್ಕ ಸುಬ್ರಹ್ಮಣ್ಯ ಕುಕ್ಕೆ ದುಂಬು ಏರು ಜಾನುವಾರು ಜಾತ್ರೆ ಅವಂತುಂಡತ್ತೆ ಆ ಪಾರ್ದನೋಡು ಉಲ್ಲೇಖ ಉಂಡಾಯ್ತು ಭಾರಿ ಪೊರ್ಲುಂಡು ಆ ಪಾರಿಂಗಿ ಪಾರಿ ಬಲ್ಲಾಕ್ ಲೇಗು ಬೆನಿಯರೆ ಕಂಡ ಕಾಲ ಇತ್ತುಂಡೆ ದಪ್ಪೇರೆ ಎರಡೇರು ಇಜ್ಜಿ ಪಂಡದ ಪಣ್ಣುವೇರೆ ತುಲೆ ಬಲ್ಲಾಕ್ಲೇಗಲ ಬೆನಿಯರೆ ಕಂಡ ಕಾಲ ದಪ್ಪೇರೆ ಎರಡೇರು ಇಜ್ಜಿ ಕುಮಾರ ಕುಕ್ಕಿನಡೆ ಸಂತೆದ ಗೋಲಿನಡೆ ಎರುಬತ್ತಿ ಸುದ್ದಿ ವರ್ತಮಾನ ಕೇನ್ಮೇರೆ ಕೈ ತೊಂಜಿ ಕೈಕುರೆ ಮಾರಿಯರು ಬಲ್ಲಾಕುಲು ಏತು ಮಲ್ಲ ಜಾನಂಡ ಎರು ಬೋರಿದೆ ತಂಡ ತನ್ನ ಬಂಗಾರ ಮಾರ್ದು ಬಂಗಾರದ ಮಲ್ಲ ಅಂದ ಅರ್ಥ ಆಯ್ತು ಅರ್ಥ ಬಂಗಾರದ ಮಲ್ಲ ಎಂಕಿ ಎರುಬೋರಿ ಕೈತೊಂಜಿ ಕೈಕುರೆ ಮಾರಿಯರು ಬಲ್ಲಾಕುಲು ಮುನ್ನಿಡು ಮುನ್ನುದು ವರಣೊಚ್ಚು ಕಟ್ಟಿಯರು ಕೆಕ್ಕಿಲದ ಕೀಲ ಬಂದಿ ಮಾರಿಯರು ಬಲ್ಲಾಕುಲು ಗಿಳಿಯೊಂಜಿ ಚಿರವುಡು 700 ವರಣ ಕಟ್ಟಿಯರು ಪಂಡ ಲೆಕ್ಕ 1000 ವರಣಂದ್ರಟ್ಟ ಸೇರು ಅಂಚ ಒಕ್ಕಣೆ ಅಂಚಗೊಂಡದು ಕುಮಾರ ಕುಕ್ಕಿನಡ ಸಂತೆದ ಗೋನೆಂಡ ಎರುಕ್ಲೆಂತೋನಗ ಎರುಕ ಮನುಕ ಬಿಲೆಕ ಒತ್ತುದು ಬರ್ಪುಜಿ ಓಯೇಯ ಕುಕ್ಕಲತ್ತ ಬಂಜುರ್ಲಿ ಸುರು ಕುಕ್ಕಲ ಅಡ್ಡ ಬುರ್ದು ಹೋಗ್ಬೇಕು ಓಯೇಯ ಕುಕ್ಕಲತ್ತ ಬಂಜುರ್ಲಿ ಎಂಕ್ ಎರುಕ ಮನುಕ ಬಿಲೆಕ ಒತ್ತುದು ಕೊರಿಯಂಡ ಎಂಕಲಿತ್ತಿ ರಾಜ್ಯೋಡು ಗರ್ಗಲ್ಲು ಪಾಡ್ದಿನ ನಂಬುವೆ ಬಣ್ಣದ ಬಂಡ ಅಂಚ ಕುಕ್ಕಲತ್ತ ಬಂಜುರ್ಲಿ ಎರುಕ ಮನುಕ ಬಿಲೆಕಲ ಬಂಡ ಗಟ್ಟ ಜತ್ತು ಬತ್ತಿನ ಬಂಜುರ್ಲಿ ಕುಕ್ಕೆಡು ಕೊನೆ ಊರಿನ ಕುಕ್ಕಲತ್ತ ಬಂಜುರ್ಲಿ ಅದು ಅಲ್ತಿರ್ದು ಬತ್ತಿನ ಇವ ಐದು ಬೊಕ್ಕ ಮೆರೆಗು ಕಟ್ಟೊಡು ನೀರು ಎರ್ಕಿನ್ನೆಜ್ಜಿ ಮಾದಡು ನೀರು ಮಾದಿನ್ನೆಜ್ಜಿ ಜನಾಂದ ಕಮಲಗ ನೀರು ಒಡ್ಡಿಜಿ ಎತ್ತು ಪುರ್ಲದಲ್ಲೇ ಕಟ್ಟೊಡು ನೀರು ಎರ್ಕಿನ್ನೆಜ್ಜಿ ಮಾದಡು ನೀರು ಮಾದಿನ್ನೆಜ್ಜಿ ಜನಾಂದ ಕಮಲಗ ನೀರು ಒಡ್ಡಿನ್ನೆಜ್ಜಿ ಪಂಡದು ಸಿಂತೆ ಬುಡಿಯರು ಇರ್ಲಿಡು ಪರಿಣಾಮಡು ಬೂರಿಯರು ದೀನನುಲ್ಲ ದೇರಿತ್ತು ಕರೆಯಲು ನಾಲ್ನೇ ಜಾಮಂದ ಪೊರ್ತುಗು ದೈವ ಕಡೆಸೊಪ್ಪನ ಕಟ್ಟುವೆ ದೇರತ್ತಿ ಕರಿಯಲೆ ಕಟ್ಟ ಕಟ್ಟಲೆ ಕಟ್ಟಗ ತಾರ ಇದಾರ್ಪುಲೆ ಅತ್ತ ಆರು ಕೈ ಮುಗಿನು ಸುರುಕು ಸ್ವಾಮಿ ಪಂಜುರ್ಲಿ ಎಂಕ್ ಕಟ್ಟೋಡು ನೀರು ಎರ್ಕಿ ಎರ್ಕದು ಕೊರಿಯಡ ಮಾದಡು ನೀರು ಮಾದದು ಕೊರಿಯಂದಂಡ ಜನಾಂದ ಕಮಲಗ ನೀರು ಒಡ್ಡಾಡ ಕಟ್ಟೋಡು ಸಾನ ಕಟ್ಟುವೆ ಕಟ್ಟೋಡು ನೇಮ ಕೊರ್ಪೆ ಅಂದ ಬಣ್ಣದ ಜೆತ್ತಿನರೆಕ್ ಕಡೆ ಸ್ವಪ್ನ ಕಟ್ಟುನು ದಿನನೆಲ್ಲ ದೇರ ತೇರಿಲ್ಲ ಕಟ್ಟ ಕಟ್ಟಲೆ ಕಟ್ಟಡು ತಾರ ಇದಾರ್ಪುಲೆ ಕಟ್ಟೋಡು ನೀರು ಎರ್ಕವೆಯಾನ ಮಾದಡು ನೀರು ಮಾದವೆಯಾನ ಜನಾಂದ ಕಮಲಗ ನೀರು ಒಡ್ಡವೆ ಇನ್ನು ಕಟ್ಟ ಬಂಡದಾದಂದು ಗೊತ್ತುಂದ ಮಾದು ಬಂಡದ ಯಾದಂದು ಗೊತ್ತುಂಡ ಕಂಬುಲ ಮಾತ್ರ ಗೊತ್ತಿತ್ತು ನಮ್ಮ ಕಂಬುಲ ಮಾತ್ರ ಗೊತ್ತಿತ್ತು ದುಂಬುದ ಕಾಲಡು ಬಂದುಳೆ ಜೋಕುಲು ಅರ್ಥ ಮಲ್ತೊನಡು ಇನಿ ಸರಕಾರ ನೀರಿಂಗಿಸುಗೆ ಅಂತರ್ಜಲ ಸಂರಕ್ಷಣೆ ಕಾಲಿಯನ್ನ ಒಂಜಿ ಪಾರ್ದನದ ಐನು ಉಲ್ಲೇಖನು ಕೊರಣ ಮೋದಿ ಮಿನಿ ಅನುಷ್ಠಾನ ಮಲ್ತೇರಡ ಅತ್ತಂಡ ನಮ್ಮ ಸಿದ್ದರಾಮಯ್ಯರ ಮಿನಿ ಅನುಷ್ಠಾನ ಮಲ್ತೇರ ಇತ್ಯದ ನಾಯಕನ ಅತ್ತಂಡ ಏರ್ಲ ಅನುಷ್ಠಾನ ಮಲ್ತೇರಡ ನಮ್ಮ ಇಡೀ ತುಳುನಾಡು ಅತ್ತಂಡ ಓಲ್ಲ ಭಾರತಡು ನೀರದ ಸಮಸ್ಯೆ ಪೂಜೆ ಅಂತರ್ಜಲ ಎಂಚ ವೃದ್ಧಿ ಮಲ್ಪೊಡು ಆಯ್ತು ಒಂಜಿ ಉಲ್ಲೇಖ ಅವೊಂಜಿ ಬೇತೆ ಬೇತೆ ಸುರುತ ಸಿರಮುಡಿಯರ್ನ ದೈವದ ನುಡಿಕಿಟ್ಟಿಡು ಬರ್ಪಣ ಅಡ್ಡಂದ ಗೆಲ್ಲು ನೂರಿನಗ ಗುಂಡು ಕಲ್ಲು ಪೊಡಿಯಾನಗ ಪೆತ್ತ ಕಂಜಿ ಸಯ್ಯೊಂಗುಳನಗ ಗರ್ಭವತಿ ಪೊಣ್ಣನ ಗರ್ಭ ಉಡಿಯರ್ನಗ ಸತ್ಯತ್ತಿನ ಒತ್ತದ ಬಾಯಿತ್ತಿನ ಬೆಳಕು ನೀ ಐನು ತತ್ವ ಅವು ಸಾಧಾರಣ ಇರ್ನ ವೇದಾಂತಕ್ಕೆ ಸಂಬಂಧಪಟ್ಟವು ಆತ ವಿಷಯ ಉಂಡು ಈ ಐನು ವಿಷಯಡು ರಡ್ಡು ಗಂಟೆ ಭಾಷಣ ಅಲ್ಪೇನು ತೆರಿಪೆ ರಡ್ಡು ಗಂಟೆ ಆತ ವಿಷಯ ಬುಡ್ಪಾದ ಕೊರ್ರೆ ಖಾಲಿ ಅಲ್ತೆ ತಿಂಚ ತಿನ್ಲಕತ್ತ ಆಯ್ತು ಆತ ವಿಷಯ ಉಂಡು ಬುಡ್ಪಾದ ಬಂಡ ಐಕ್ಯಾನ ಪೂರ ಬುಡ್ಪಾರ ಐಟ್ ಕಟ್ಟ ಅವು ಅಡ್ಡಂದ ಗೆಲ್ಲು ನೂರಿನಗ ಗುಂಡು ಕಲ್ಲು ಪೊಡಿಯಾನಗ ಅಡೆಗೆ ಬರ ಅಂತರ್ಜಲ ಎಂಚ ಸಂರಕ್ಷಣೆ ಎಂಚ ಬೇಷ ಸಂಕ್ರಾಂತಿವರೆ ಮುಟ್ಟೋಗುಲ ನಮ್ಮ ಕಟದಿತ್ತಿ ಉಗ್ಗನವಲು ನೀರುಪ್ಪುನಿ ಎಂಚ ದುಂಬುದ ಕಾಲಡು ಅಸರ್ಗು ಒಸರ್ ಒಲ್ತು ಬರ್ಪಿನಿ ನೀರು ಬಲ್ಲೆ ಜೋಕಲೆ ಒರಿ ಬಲ್ಲೆ ಅಸರ್ಗು ನೀರು ಒಲ್ತು ನೀರು ಒಲ್ತು ಮಗ ಪರಿಹಾರ ನೀರು ಒಲ್ತು ಹಾ ಅಮ್ಮ ಒಸರ್ ಭೂಮಿ ದಾಡಿರ್ದು ಅತೆ ನಮ್ಮ ಇನ್ನು ಸರಿ ಮಗ ಅವು ಸರಿ ಅಂಡ ರಡ್ಡು ನಮನದ ಒಸರುಂಡು ಮಗ ನಿಕ್ಲೆ ಗೊತ್ತಿಪ್ಪಾಡು ಭೂಮಿ ದಡಿತ ಒಸರನ್ನು ಮುಟ್ಟುನ ಹಕ್ಕ ಆಪತ್ತಿಗಿಪ್ಪು ನಾವು ಪಂಜುರ್ಲಿ ಬನ್ಲೇಕ ಅಂಚಿನ ಧರ್ಮಗೂ ಚ್ಯುತಿ ಬತ್ತುಂಡ ಪಡ್ಡಾಯಿ ಬರಿವಾಗ್ಲಿ ಜತ್ತು ಗುರುವೇನು ಅವು ಜಪ್ಪೆರಿಜ್ಜಿ ಅಪ್ಪ ಆಪತ್ತಿಗೆ ಮಾತ್ರ ಐದು ದುಂಬೆ ಅಂಚಿನ ದಾದ ಮಲ್ಪೊಡುಗೆಂಡ ಅಸರ್ಗು ಒಸರು ಗುಡ್ಡದ ಮೇಲೆ ಒಸರು ಜೋಕುಲೆ ಗುಡ್ಡೆಡ್ದು ಅಪ್ಪುನು ಆ ಗುಡ್ಡೆಡ್ದು ಜತ್ತಿನ ಒಸರು ಅವು ಪರತದ ತೋಡು ಕಿರ್ರೆ ಪಲ್ಲ ತುದೆ ಕಡಲಿಗೆ ಸೇರೋ ಕಡಲಿಗೆ ಸೇರೊಡ್ಡ ದುಂಬು ಏತು ನಮ್ಮ ನೀರು ಇಂಗಿ ಸವಲಿ ನಮಕ್ ಅಸರ್ಗು ಒಸರು ಓಡೆ ಮುಟ್ಟ ಕಟ್ಟ ಕಡೆಗೆ ಪಲ್ಲ ಐದುಲ ಕಡೆಗೆ ಉಗ್ಗೇಲ್ ಐದುಲ ಕಡೆಗೆ ಉಗ್ಗೇಲ್ ಈ ಉಗ್ಗೇಲಿಡು ಪಾದೆ ಪಣಪುನಂಚಿತ್ತನ ರಕ್ಕಸಿ ತಿಕ್ಕಿಯಡ ರಕ್ಕಸಿ ತಿಕ್ಕಿಯಡ ಅವನ ಅಡಿಗೆ ಬುಡ್ದು ಉಡ್ಪಿನ್ ಪಾದೆ ಪಣಪುನ ಸ್ಥಿತಿ ಬತ್ತಂಡ ಸಾರಿ ಮಾಪ ಮಾಪ ಪಾದೆ ಪಣಪುನ ತಿಕ್ಕಂಡ ತೋಟೆ ಪಣಪುನ ರಕ್ಕಸೆ ಬತ್ತಿ ತೋಟೆ ಪಣಪುನ ಅವು ಭೂಮಿದ ಗುಂಡು ಕಲ್ಲ ಆಧಾರ ಆದಿತ್ತು ನಾವು ಇನಿ ಪನ್ಪುನ ವಾಪೊರ್ತುಡು ಬರ್ಸ ಬರೋಣದಿಜ್ಜಿ ದಾರಿದ್ರ್ಯ ನಂಗೆ ಕಾರಣ ಒಂದು ಭೂಮಿದ ಅಡಿತ ಗುಂಡು ಕಲ್ಲು ನಮ್ಮ ಪೊಡಿ ಮಲ್ತೊಂದುಲ್ಲ ತೋಟದಿದು ಹೊರಗದ್ದಯ ಇತ್ತೆ ರಕ್ತ ಬೀಜ ನಕಲು ಬಿಟ್ಟದ ಏರು ಬೋರ್ವೆಲ್ ಅವಳು ಪಂಡ ಅಂತರ್ಜಲ ಉಂಡತ್ತ ಅಂತರ್ಜಲ ಇತ್ತೆ ನಾಗೆ ಬಣ್ಪತ್ತ ಜೋಕುಲೆ ಆರ್ದನಡು ಬಾರಿ ಉಲ್ಲೇಕೊಂಡು ಕಲ್ಲಿಡು ನಾಗೆ ಪುಂಚೋಡು ದರ್ಪಿ ನಾಗೆ ಬಂಡ ದಾದ ಆಹಾ ನಾ ಅಗಾತ್ ಇತಿ ನಾಗಹ ಸ್ಥಿರವಾದುಂತಂದಿನವು ಚಲನಶೀಲವಾದಿಪ್ಪುನವು ಅವು ಎಂಚಗೆಂಡ ಗುಡ್ಡದ ಮೇಲುವ ಸರ ಪರತದು ತೋಡು ಕಿರೆ ಪಲ್ಲ ತುದೆ ಅದು ಕಡಲ್ಗೆಂಚ ಸೇರುಂಡ ಭೂಮಿದ ಅಡಿಟೊಂಜಿ ಅಂತರ್ಜಲ ಪರಿಪುಂಡು ಅಂತರ್ಜಲ ಪರಿಪುನಗ ಐತ ವಿರುದ್ಧ ದಿಕ್ಕುಡೊಂಜಿ ಶಕ್ತಿ ಸಂಚಯನ ಆಪುಂಡು ಐಕ್ ಆಂಗ್ಲೋಡು ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಪವರ್ ಬಂಪೇರು ಮಿತ್ತದಕ್ಕಿನ ಮಿತ್ತಿತ್ತಿನ ಕಲ್ಲು ತಿರ್ತಿ ಅಂಚ ಬೂರುನ ಗುರುತ್ವಾಕರ್ಷಣ ಪನ್ಪೇರು, ಐಕ ಸಂಕರ್ಷಣ ಪನ್ಪೇರು. ಅವೇ ನಾಗೆ ಕೆಬಿ ಕೇನಂದಿನ ಕಣ್ಣು ತೋಜುನ ಸರೀಸೃಪ ಸರ್ಪೆ ಅವು ಭೂಮಿದ ಅಂತರ್ಜಲ ಪರಪುಂಡು ಅಲ್ಪ ಮಣ್ಣು ಸಡಿಲಾಪುಂಡು, ಅಲ್ಪ ನಕ್ಕುರುಗು ತೆನಸಾಪುಂಡ ಮಣ್ಣು, ನಕ್ಕುರು ತಿಂದಿನ ಮಣ್ಣು ಜೌಗಾಪುಂಡು, ಜೌಗಾಯಿನ ಮಣ್ಣನ್ನು ಉದಲು ತಿನ್ಪುಂಡು, ಉದಲು ತಿಂದಿನ ಮಣ್ಣು ಪುಂಚ ಕಟ್ಟುಂಡು. ಈ ವೈಬ್ರೇಷನ್ಗೆ ಸರ್ಪ ಬರಿಪುನು ಪುಂಚೊಂಡತೆ ಕಡೆಕು ಕುಲ್ಲರ ಜಾಗ ಬಿಡ್ದ ಸುಯ್ಯ ಸುಯಿಂತುಂಡು ಉದಲಿನ ಗಿಡತನ ಪುಂಚ ಮರಿ ಕುಲ್ಲುಂಡು. ಈತೇನ ಕತ್ತಲ್ ಸರ್ ಒಂದು ಸಹಜ. ಆಹಾ ಮರಿ ಪರತಿನ ತುಳುವ ಮಣ್ಣು ಗಟ್ಟ ಮಣ್ಣತ್ತೆ ಮರಿ ಪರತಿನ ತುಳುವ ಮಣ್ಣು ಚರ್ಮ ಸೀಕಿಗೆ ಮರ್ತು ಓಡೆ ಬರೆ ಮುಟ್ಟ ಮರಿ ಸುಯಿಂಪುಂಡೋ ಅಡೆ ಬರೆ ಮುಟ್ಟ ಕುಷ್ಠರೋಗ ಬರೆ ಉಂದು ಅತ್ತ ದೈವಾರಾಧನದ ಪಾರ್ದನದ ಉಲತಿರ್ಲಿ. ಐಕ್ ಸರ್ಪೋಗು ನಮ್ಮ ಸರ್ಪ ಸಂಸ್ಕಾರ ದೇವತಾ ಸಾನ್ನಿಧ್ಯ ಕೊಡ್ತಾನೆ. ಇನಿಕ್ ಮಡತನ ಸೇವೆ ಮಡೆ ಸ್ನಾನ ಸೇವೆ ಮಡತನ ಸೇವೆ ತುಳುವ ನಾಡದ ಮಣ್ಣದ ಪುಂಚದ ದೇವರಾಯಿನಂಚಿತ್ತಿನ ಕುಮಾರ ಕುಕ್ಕೆಡುಪ್ಪುನಂಚಿತ್ತನ ದೇವರ ನಡೆಕೆ ಪೋವಡ್ಡ ಪಚ್ಚಡೆ ಒರ್ಬಡೆ ತುತ್ತುದು ಪಂಡ ಮಾನ ಪಂಪಿನ ಮುಖ್ಯ ಎಡಿಮೇಟು ಕುಂಟದ ಪಚ್ಚಡೆ ಒರ್ಬಡಿ ಪಂಡ ಕುಂಟದ ತುಂಡು ಪಚ್ಚಡೆ ಒರ್ಬಡೆ ತುತ್ತುದು ಕುಮಾರ ತುದೆಟು ಮುರ್ಕುದು ಅಡೆಮೊಟ್ಟ ಮೂಲವರೆ ಮುಟ್ಟ ಮಡತನ ಪೊರೆಲಿ ಅಣ್ಣಂಡ ಚರ್ಮ ಸೀಕ್ ನಿವಾರಣೆ. ಇತ್ತಮೆನಿ ಪಾಡೊಚ್ಚಿ ಚರ್ಮ ಜಾರುಂಡು ಕಾಂಕ್ರೀಟ್ ಆತನ ಕಾಂಕ್ರೀಟ್ ಬಾರ್ದೆ ಮಣ್ಣುಡೇ ಪೊರೆಲೋಡು ಒಂದು ವಾಸ್ತವ ಸತ್ಯ. ಮಡೆ ಸ್ನಾನ ಪಣಪನವು ತುಳು ಶಬ್ದೊಳೆನು ಸಂಧಿ ವಿಂಗಡಣೆ ಮಲ್ಪರೆ ಶಬ್ದ ವಿಂಗಡಣೆ ಮಲ್ಪರೆ ಕನ್ನಡ ಅರ್ಥ ಕೊರಿಯರೆ ಬೋದು ಆತಿನೇ. ಏನಪ್ಪ ಇದು ಮಡೆ ಸ್ನಾನ ಮಡತನ, ಓ ಇದು ಮಡೆ ಸ್ನಾನ ಆಗಿರಬಹುದು ಪಣಪೇನ ಐಡೋಕ್ಕದೇನೆ ವ್ಯಾಖ್ಯಾನ ಕೊರ್ಪುಚಿ. ಮಡತನ ಸತ್ಯ ಮಡತನ ಸತ್ಯ ಒಂದು ಇನಿಕ್ಕಲ ತುಳುವನಾಡದ ಅರಸು ಮಂಜಿಸ್ಟರ್ ಮಾಡಾದಿಪ್ಪು ತಿಬಾರ ಸಾನ್ನಿಧ್ಯಾದಿಪ್ಪು ದಾಯೆ ದಾಯೆ ಮನ್ನೆ ಬೋಡು ನಿಗಲ್ದ ಕಾಸುಂಡು ಮಾಡದ ಇಂಟರ್ಲಾಕ್ ದೈವದ ಕಾರ್ಣಿಕ ಉಳ ಇಟ್ಟು ಲಾಕ್ ಕಪ್ಪು ಕಲ್ಲು ಅವು ನೆತ್ತಿಗೆ ಸುಡುಪುಂಡು ಉಂತೆರೆ ಸಾಧ್ಯತೆ ಐಕ್ ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ನೀರುಗಳ ನಿರೆಲುಗಳ ಇನೇ ಎತ್ತಿನಲ್ಪ ಕೊನೆವರು ದೈವದ ಸಂಧಿ ಪಾರ್ದನದ ಶಬ್ದಳುಂದು ಒಂದು ವೇದವಾಕ್ಯ ದೈವ ವೇದವಾಕ್ಯ. ಇಂಚ ಕಟ್ಟ ಕಟ್ಟೋಡು ಜೋಕುಲೆ ನೀರಿಗೆ ಒಸರಿಗೆ ಕಟ್ಟ ಕಟ್ಟೋಡು ಕಟ್ಟ ಕಟ್ಟುನೇ ಒಂದು ಇಂಜಿನಿಯರ್ ಆಯ್ ದುಂಬದ ಕಾಲೋಡು ಎನ್ನ ಬಾವಿ ಭಾರಿ ಚಾಂಪಿಯನರ್ ಅರೆಗೆ ಪ್ರಶಸ್ತಿ ಕೊರಡಿರು ಜಯಗುಜರನಂದುಳ್ಳೇರು ಅದ್ಭುತ ಪಾರ್ದನ ಬಣ್ಪೇರು ನೇತ ಬಲೀಂದ್ರ ಸಂಧಿ ಇರು ತೂಡೋರ ಗುರ್ತಿಸವರು ಎನ್ನಕ್ಲನ ಎಂಕು ಗುರ್ತು ಸೇರಪ್ಪಣ ಭಾರಿ ಪೊರ್ಲು ಆರು ಕಟ್ಟ ಕಟ್ಟುನಿಟ್ಟು ಈರೆಗ್ ಐಕಪುರ ಬೈ ಬೊಕ್ಕ ನಮ್ಮ ಎಂಚಿನ ಜಾರಿಗೆದ ತಪ್ಪು ಉದೇನು ಪೂರ ಪಾಡ್ದಕ್ಲು ಕಟ್ಟುನೆಟ್ಟು ಐಟು ಕೂಡ ತುಂಬು ಬಿಡ್ರೆಂಡು ನೀರು ಪೋಂಡ ವಾ ಕಾರಣಗಳು ಸ್ವಾಮಿ ಅಗಳು ತುಂಬು ಬಿಡ್ನೆಟ್ಟು ಮಣ್ಣು ಜರಿಯಂತತ್ತೆ ಐಕ್ ಅರೆ ಮಡಲಿಡು ಐಕ್ಲ ಅಳತೆಂಡು ಏತುಂದು ಅವೇನು ಆತ ಲೆಕ್ಕಾಚಾರ ಅಂಚ ಬತ್ತು ಕಟ್ಟ ಕಟ್ಟುನ ಇಂಜಿನಿಯರ್ ಅರೆಗೆ ಒಂದಿಜ್ಜಿ ಓ ಸರ್ಕಾರದ ಇಂಜಾನ್ ಬಿರುತ್ತೆ ಕಲ್ತಿನ ಅವತ್ ಹಾಂ ಸರ್ಟಿಫಿಕೇಟ್ ಇಜ್ಜಿ ಅಂಚಿನ ಇಂಜಿನಿಯರ್ ಇತ್ತೆ ಇಲ್ಲ ಅಲ್ಲಿ ಕುಲೊಂದು ಮಂಡೆ ವೆಚ್ಚ ತೆಪ್ಪಿರು ಎನ್ನ ಭೂಮಿ ಪೋತುಂಡು ವಿದೇಶಿ ಕಂಪನಿಗೆ ಯಾನ ಮೂಲ ಕುಲಂದೆ ನುಗನ ಎದುರಿದ್ದು ವರ್ಷಗರ ದುಪ್ಪ ಕೊರ್ತೀರಿ ಫಂಡ್ಪುನ ಆತು ಹುಷಾರಂದು ಕಟ್ಟ ಕಟ್ಟೋಣ ಕಟ್ಟೋಡು ನೀರು ಏರ್ಕಂಡತ್ತೆ ಜೋಕುಲೆ ಆತು ಏತು ಕೆರೆ ಉಂಡ ಏತು ಪಲ್ಲ ಉಂಡ ಏತು ಉಗ್ಗೆಲುಂಡ ಆತು ಉಗ್ಗೆಲ್ಲ ನೀರು ಬೇಷ್ಯ ತಿಂಗಳು ವರೆಮಟ್ಟ ಒರಿಯೊಂದಿತ್ತಂಡು ಅಂತರ್ಜಲ ವೃದ್ಧಿಯ ಒಂದಿತ್ತಂಡು ಭೂಮಿ ಅಪ್ಪೆ ಪಚ್ಚತೆಗೆಲ್ಲ ಐಸರು ನಲ್ತೊಂದಿತ್ತಲು ಒವೇ ಕಾರಣಗೂ ದೈವ ದೇವರನ ಆರಾಧನೆಗೂ ಚ್ಯುತಿ ಬರೊಂದಿಚ್ಚಾಂಡು ಕಂಬುಲ ನಡತೊಂದಿತ್ತಂಡು ನಂಬುಲ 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 ಅಂತ ಪಣೊಂದಿತ್ತು. ಉದೇನ ಅರ್ಥ ಮಲ್ತೊಂಡು ಪೊರ್ತಾಂಡ ಪನೋಡು ಸರ್ತೊಂತಡೆ ಹೆಂಗೆ ಗೊತ್ತುಜಿ ಆಂಡ ಅಲ್ಪನೆ ಆಯನ ಪಿರ ಕಡಪಡಿ ಅನ್ಪೇರು ಸ್ವಾಮಿಲೇ ಬಂಡ್ರೆ ಅಪ್ಪಜಿ ಬೊಕ್ಕರೆ ಅವೇ ವಿನೀತ ಅದು ನಮ್ಮ ಐಕ್ ಗೌರವ ಕೊಡ್ತು ಆ ಸಾನ್ನಿಧ್ಯವನ್ನು ಪುಗರ್ದು ಇತ್ತೆ ಮಾತಿರ್ಲ ಮಲ್ಪನ ಎಂಕಲ್ ನಡೆ ಬನ್ನಗ ದಯಾನಂದಣ್ಣ ಪಾರ್ದನ ಅಂಜಿ ಕೊರ್ಲಿ ಅಂಚ ಕೊರ್ಲಿ ಇಂಚ ಕೊರ್ಲಿ ಬರೆಪಿನ ಬೊಕ್ಕ ಬೇತಿನ ಎಂಕಲ್ಡ ಬನ್ನಗ ನೆಲ ಮುಟ್ಟ ಬಗ್ವೇರು ಬೊಕ್ಕ ತೂವಡು ಮೀಡಿಯೋಡು ಪಾತಿರ್ನ ಪೆಟ್ಟುಲಾಗಲಿ ಬಾಪ್ಪ ದೈವಾರಾಧನೆ ವೆಂಡ ಅಕುಲು ನೇರ ದೈವರ್ದೇ ಸೃಷ್ಟಿ ಆತಿಲ್ಲಕ ಬರ್ತೀರಿ ನೇರ ದೈವರ್ದು ಸೀದಾ ಅಲ್ತ್ರದು ಜಾತಿರ್ದು ಅವಣ್ಣ ಆಕಾಶ ಬೂರ್ದು ಬತ್ತಾನ ಭೂಮಿ ಪುಡದು ಬತ್ತಾನ ಅನ್ಪಿರದ್ದು ಹಂಚಿನೇ ಬತ್ತಿಲಕ ಕೆಲವು ಜಂತ ವ್ಯಾಖ್ಯಾನ ಹೆಂಗೆ ತಿಳಿಕೆಲ್ಲ ಬರ್ಪನೆ ನಿಗ್ಲೇ ಗೊತ್ತಿಬೇಡ ಸುರು ಗೌರವ ಕೊರ್ರೆ ಕಲ್ಪೋಡು ಜೋಕಲೆ ಸತ್ಯವನ್ನು ಸುಳ್ಳು ಬಂಡ್ರೆ ಅಪ್ಪಜತ್ತ ಸತ್ಯ ಸತ್ಯ ಅತ್ತ ಎಲ್ಲೇ ಉದಾಹರಣೆಗೆಂಡ ನಿಗುಲು ಕೇಂದ್ರ ಜೈನರ್ದ ಏ ಸಾತ್ವಿಕರು ನಾನ್ ವೆಜ್ ದಾಯ ತಿನ್ಬೇಕು ಆಹಾರ ಪದ್ಧತಿ ಅತ್ತ ಕೇನು ಜರ ಒಂಜಿ ಸಹಜ ಯಾನೈಕ್ ಕೋಡೆ ಒಂಜಿ ಶಾಲೆಡು ವಾ ಶಾಲೆಂದು ಬಡ್ಚೆ ಅನ್ಯಧರ್ಮ ಶಾಲೆ ಎಂಕ್ ಇಂಚೆನೆ ಕೇಂಡಿರು ಟಾಂಟ ಅಕ್ಲೆ ಬಂಡ ಒಂದು ದಾಲ ಆರಾಧನೆಲತ್ತು ವೇದಲತ್ತು ಶಾಸ್ತ್ರಲತ್ತು ಪುರಾಣದ ಓಲತ್ತು ಒಂದು ಬದುಕದ ಪಾಠ ಅಂದ ಮಂಡೆ ಎಂಚ ಸಾತ್ವಿಕ ಅಸಾತ್ವಿಕದ ವ್ಯತ್ಯಾಸ ಒಂದೊಂಜಿ ನೇರದ ಪಿದೈ ಉಂಡು ಯಾನೊಂಜಿ ಉದಾಹರಣೆ ಕೊರ ಎಂಚಿನ ಕೇಂದ್ರ ಭಾರಿ ಸುಲಭ ಪ್ರಕೃತಿ ನಂಬೋರ ನಿಕುಲು ಅವೇನು ತೂದತ್ತ ಮಹಮ್ಮದ್ ಪೈಗಂಬರ್ ಆರಾತಿನಿ ಯೇಸು ಕ್ರಿಸ್ತಿಯರ ಮೇರು ಅತ್ತಿನಿಂಗ್ಲ ಕೃಷ್ಣನ ರಾಮೇನ ನನ ಇಂಕಲ್ನ ಆರಾಧನೆದ ಅತ ಅಪಗ ಪ್ರಕೃತಿ ದಾದ ದಾದ ಕೆಂಡ ಸರಿ ಆಲೋಚನೆ ಮಾಡ ಸಾತ್ವಿಕ ಆಹಾರ ತಾಮಸಿ ಆಹಾರ ಬಂಡ ದಾದ ಭಾರಿ ಪೊರ್ಲುಂಡು ನಿಕ್ಲಿಗೆ ನಮ ಮಾಂಸಾಹಾರಿ ಜೀವಿಲಿಯರು ಸಸ್ಯಾಹಾರಿ ಜೀವಿಲಿಯರು ಭಗವಂತೆ ಪುಡತದಾತನು ನಮ ಜನ ಹತ್ತು ಬುಡ ಪೆರೆ ಮಾಂಸಾಹಾರಿ ಜೀವಿಲೆಂತುಲೆ ಒಂಜಿ ನಾಯಿ ಉದ್ದ ಕೂಲಿ ಉದ್ದ ನಾಲಾಯಿ ಸಿಂಹ ಉದ್ದ ಕೂಲಿ ಉದ್ದ ನಾಲಾಯಿ ಚಿರತೆ ಉದ್ದ ಕೂಲಿ ಉದ್ದ ನಾಲಾಯಿ ಓ ಮಾಂಸಾಹಾರಿ ಜೀವಿಲನ ಅಕ್ಲಿ ಪೂರ ಉದ್ದ ಕೂಲಿ ಉದ್ದ ನಾಲಾಯಿ ದುಂಬುದಕುಲು ಕಲ್ಪನೆ ಮಲ್ತಿನ ರಕ್ಕಸೇರ ಅಕಲ ಕೂಲಿ ಬಿದಾಯಿ ರಕ್ಕಸೇರ್ ಕುಲೆ ಕುಲ್ ಡೆವಿಲ್ಸ್ ಐಕ್ಲೆ ಉದ್ದ ಕೂಲಿ ಅರ್ಥಾಂಡೆ ಕಲ್ಪನೆ ಮಲ್ತಿನ ಅಕ್ಲೆಗೆ ನಾಲೈ ಉದ್ದ ನೀರಿನ ನೀರಿನ ಪಚ ಪಚ ಅಂದು ಅಕುಲು ನಕ್ಕದು ಬರ್ಪನಿ ಮಾಂಸಾಹಾರಿ ಜೀವಿಲು ಅಕ್ಲೆ ಉದ್ದ ಕೂಲಿ ಉದ್ದ ನಾಲೈ ನೀರಿನ ನಕ್ಕದು ಬರ್ಪನೆ ಏಡು ಪೆತ್ತ ಮುಗೇರು ನರಮಾನಿ ಎಲ್ಯ ಕೂಲಿ ಎಲ್ಯ ನಾಲೈ ನೀರಿನ ಜುಂಬುದು ಬರ್ಪನೆ ಅರ್ಥಾಂಡ ಸಾತ್ವಿಕ ಸಾತ್ವಿಕದ ಸರಳ ನಮ್ಮ ದೇಹ ಪ್ರಕೃತಿ ಸಾತ್ವಿಕ ಒಂದೇನೆ ತೆರಿನ ಮನದನೆ ಮೀಂದ ಪುಚ್ಚಾದಿತ್ತನೆ ಅಲಕ ಇಜ್ಜೆ 24 ವರ್ಷ ಮೀನು ಮಾಸ ಕಲಿಗಂಗ ಸಂತ ಇಜ್ಜೆದೆ ಮೀನು ಮಾಸ ಇಜ್ಜೆ ಅಲಕ ಒಂದು ಸತ್ಯ ತೆರಿವಕ್ಕ ನರಮನೆ ಸತ್ಯ ತೆರಿವಕ್ಕ ಸತ್ಯವೂ ಸರಿ ಅದಿಪ್ಪೊಳತ್ತ ದಯಮಣ ಸತ್ಯ ಆರಾಧಕರೆ ಅಂಚನೆ ಜೋಕುಲೆ ಈ ಸತ್ಯ ವಿಷಯ ಬನ್ಬೇಕೇನ್ಲೆ ನಿಖಿಲೆಗೆ ನಮ್ಮ ದುಂಬುದ ದೈವಳೇನು ಪೂರ ಆರಾಧನೆ ಪ್ರಕೃತಿ ಆರಾಧನೆ ನಮ್ಮ ಪ್ರಕೃತಿ ಬಂಡದಾದ ಭಗವಂತನ ಸಗುಣ ಸ್ವರೂಪ ನಿರಾಕಾರ ನಿರ್ಗುಣ ಆಯಿನಂಚಿತನ ಭಗವಂತನ ಸಗುಣ ಸ್ವರೂಪನೇ ಪ್ರಕೃತಿ ಅತೆ ಆ ಸಗುಣ ಸ್ವರೂಪ ಪ್ರಕೃತಿ ಅಪಗ ಈ ಸಗುಣ ಸ್ವರೂಪ అయిన ಪ್ರಕೃತಿ ಅನಂಕ ದೈವ ಇನ್ನು ಪಂಜುರಿಡ ಆನಮಣ್ಣು ಮಂಡ್ರಂಡ ಆನಗ ಆನಬಣ್ಣು ಅದು ಕೆಲವು ಜನ ಪಂಡ್ರಂಡು ಅದು ವಾರಾಹಿ ಅದು ಸ್ತ್ರೀ ದೈವ ಇದು ಧೂಮಾವತಿ ಇದು ಸ್ತ್ರೀ ದೈವ ಅದು ವ್ಯಾಘ್ರ ಚಾಮುಂಡಿ ಸ್ತ್ರೀ ದೈವ ಕೆಲವರು ಪುರುಷದ ಆಹಾ ಪ್ರಾಕೃತಿಕ ಶಕ್ತಿ ಆಣು ಇಜ್ಜಿ ಪೆಲತ್ತ ಮರಣ ಆಣು ಬೆಲ ಬೊಣ್ಣು ಬೆಲ ಮಂಡ್ರಂಡ ಇಜ್ಜಿ ಆ ಪ್ರಾಕೃತಿಕ ಶಕ್ತಿ ಆಣಗ ಆಣು ಪೊಣ್ಣಗ ಪೊಣ್ಣು ಸೊಂಟೊಡ್ತಿರ್ತ ಆಣ ಅವತಾರ ಸೊಂಟೊಡ್ದು ಮಿತ್ತು ಪೊಣ್ಣ ಅವತಾರ ಒಂದು ವ್ಯಾಖ್ಯಾನ ದೈವಳ್ನ ಅವೇ ವ್ಯಕ್ತಿಬೋಧ ಶಕ್ತಿ ಆಯ್ನೆಟ್ಟು ಕಲ್ಲುರುಟಿ ಕಲ್ಲುಕುಡೆ ಕಲ್ಲುಟಿ ಆ ಪೊಣ್ಣು ಕಲ್ಕುಡೆ ಆಣು ಕೋಡದಬ್ಬು ಆನು ತನಿ ಮನೆಗೆ ಬೊಣ್ಣು ಒಂದುಂಟು ಈ ದೈವಳುಂಡತ್ತೆ ಒಂದು ಸತ್ಯೋಳು ವಾ ಸತ್ಯೋಳೆಗಳ ಪುದರಿಜ್ಜಿಂದು ಅವು ಸತ್ಯ ಅವು ಚಾವಡಿದ ಸತ್ಯ ಗುತ್ತದ ಜೈನ ದುಂಬದ ಕರ್ತುಲು ದಂಡಿಗೆ ಬಿದಾಡ್ನಾಗ ಚಾವಡದ ಸತ್ಯವನ್ನು ಕೈದುವ ತೂಪಿನಿ ಅಕ್ಕ ಸೋಗು ಬರಲಿಲ್ಲ ಅಕ್ಕೇಸ ಬರಲಿಲ್ಲ ಪಾತಾಳ ಬರಲಿಲ್ಲ ಪಾತಾಳ ಬರಲಿಲ್ಲ ಹಾ ಸ್ವಾಮಿ ಸತ್ಯೋ ದಂಡದಗಲಕ್ಕೂ ಜೈದೆ ಎನ್ನ ಒರ್ಕಡಿ ಜೀವ ಹೊರ್ತುಕೊಲ್ಲ ತುಲೆ ಶಬ್ದ ಎನ್ನ ಒರ್ಕಡಿ ಜೀವ ಹೊರ್ತುಕೊರಿ ಎಡನಿಕ ಧರ್ಮ ಹೊರ್ತುಕೊರಿಯೇ ಜೈತು ಬತ್ತಿಯ ಧರ್ಮ ಎಂಚ ಇಮೆನ ಜೀವ ವರ್ತಿನೆಟ್ಟ ಹತ್ರ ಸತ್ಯ ಜುಮಾದಿಯ ಜೀವವರ್ತಿನ ಸತ್ಯ ನೆಟ್ಟ ಹತ್ರ ಜುಮಾದಿಯವು ಕಟ್ಟೋಡು ಅಂತನ ಕಟದಲ್ತಾಯಿ ಮಾಡೋಡು ಅಂತನ ಮಾಡ್ಲಾಯಿ ಜಾರಡು ಬತ್ತನ ಜಾರಂದಾಯಿ ಮೇಯ್ಸಂದಾಯ ಮಲ್ತನ ಮೇಯ್ಸಂದಾಯಿ ಎರುಬೋರಿ ಅಕುಲ್ ನಂಗೆ ಮೇಯ್ಸಂದಾಯ ಮಲ್ತ ಅಂಚ ನಂದಿಗೋಣೆ ಮೇಯ್ಸಂದಾಯ ತುಲೆ ಎಂಚಿನ ಯಾನ ಬಣ್ಬನೆ ಒಂದು ಪೂರ ಡೆವಿಲ್ ವರ್ಷಿಪ್ ಅತ್ತು that is not a devil worship of Tuluvas that is truth worship of Tuluvas spirit truth ಸತ್ಯಾರಾಧನೆ ಐಕ ವ್ಯಂತರಿರು ಒಂದೊಂದು ಶಬ್ದ ಉಂಡು ಜೈನರೇಟು ವ್ಯಂತರಿರು ಒಂದು ಸ್ಪಿರಿಟ್ ಶಕ್ತಿ ಶಕ್ತಿದ ಆರಾಧನೆ ಓ ನಾಗ ಬಂಡ ತುಲೆ ಅವಲ ಶಕ್ತಿ ಪೂರ ಒಂಜೆ ಒಂದು ಅವು ದೇವೇರು ಒಂದು ಭೂತ ಆಹಾ ನಾಗೆಲ ಶಕ್ತಿ ಅವು ಸತ್ಯನೇ ಅವು ಸತ್ಯ ತುಳುವೆರೆಗೆ ಸತ್ಯ ಸತ್ಯ ಆರಾಧನೆ ಅವಾಗ ಭೂತಾರಾಧನೆ ದಾದ ಇಜ್ಜ ಉಂಡು ಭೂತಾರಾಧನೆ ಉಂಡು ಭೂತಾರಾಧನೆ ದಾದ ಸಾರಮಾನ್ಯ ಭೂತೋಳು ದಾದವು ನಮ್ಮ ಮಕ್ಕಳಿಗೆ ಮೂಡುಬಿದಿರೆಡು ಸ್ವಾಮಿ ಇಲ್ಲೇ ಇದ್ದೀರಿ ತುಳು ಪಾಡ್ದನ ಬೊಕ್ಕ ಕೃಷ್ಣ ಯಾನಿತ್ತೆ ಓದಿನಿತ್ತೆ ನಾನು ಓದುದಿಚ್ಚಿ ತುಳು ಪಾಡ್ದನ ಬೊಕ್ಕ ಪೊರ್ಲು ತಿರ್ಲು ದಯಾನಂದ ಕತ್ತಲ ಇನ್ನು ಮೂಡುದಿರೆ ಬಾಯರಂಡು ಎಲ್ಲ ಕುಡೊಂಜಗಡೆ ಕಾರ್ಯಕ್ರಮ ಬಾಯರಂಡು ನಾಡುಟ್ಟು ಪೋನ ಪಾಠಕ ಸೈತೆ ಎನ್ನ ಇಲ್ಲೊಕ್ಕೆಲ್ ಮಲ್ಪೆರಂಡು ಅವು ಮಲ್ಪೆರಂಡು ಆ ಸೈಡು ಸೈತುಂಡ ಕಾಲೆ ಎಂದಾಂಡು ಕಾಲೆ ಆ ಕಾಲೆ ಬಂಡ ಆ ಸೈಡು ಸೈಪನಿಂದ ಐಕಿಲ್ಲದ ಮುಳಿದೆಪ್ಪುನೆ ಓಡ್ದೆಪ್ಪುನೆ ಕಾಲೆ ಪಿದೈ ಬೋಡನು ಒಂಜಿ ವೇಳೆ ಮಲ್ಲ ಆಸ್ತಿ ಬದುಕದ ನ್ಯಾಯ ತಂಡ ಕಾಲೆ ಕೋಲ ಮಲ್ತದೆ ಐಟ ನುಡಿ ಕೊರ್ಪದ ಅಡಿಗೆ ಮುಗಿಪುನ ಕ್ರಮ ಇತ್ತನ ಕಾಲೆ ಕೋಲ ಐಡ್ದು ಬೊಕ್ಕ ಕಾಲೆ ಕೋಲ ಕಾಲೆ ಬೋದು ಕುಲಾಬಿನಂಚೆ ಗೊತ್ತುಂಡೆ ಯಾಕಡೆ ಜೈನರನ್ನ ಷೋಡಶ ಸಂಸ್ಕಾರದ ಬಗ್ಗೆ ಪಂಡರತ್ತ ಸರಳವಾದ ಐಕಲ ನೆಕ್ಕಲ ಭಾರಿ ಸಂಬಂಧ ಉಂಟು. ಕಾಲೆ ಕೋಲ ಆಣತ್ತೆ ಕಾಲೆ ಆಣತ್ತೆ ಸೈತದು ಪೊತ್ತದು ಧೂಳಪ್ಪ ಧೂಳಪ್ಪ ಅನ್ಬನ್ ಐಡ್ದು ಸಾವುವರೆ ಮುಟ್ಟ ಒಂದು ಕೊಂಚ ಬೋನಸ್ ಅವಧಿ ಅವೇ ಅಲ್ತಿರ್ದು ಸಾವುವರೆ ಮುಟ್ಟ ಆ ಪತ್ತೊಂಜೆಟ್ಟ ಪದಿಮೂಜೆಟ್ಟು ಹೆತ್ತರೆ ಹತ್ತು ಸತ್ತರೆ ನಂಕಿಜ್ಜವು ನಂಗೆ ಪದ್ನಾಜಿ ಅಂಡ ಪತ್ತೊಂಜೆಟ್ಟು ಪದಿಮೂರು ಸಾವುದ ಕ್ರಮ ಉಂಡು. ಈ ಸಾವುವರೆ ಮುಟ್ಟ ನಮ್ಮ ನೀರ್ನಿರೆಲ್ ಬತ್ತುನ ಕ್ರಮ ಉಂಡು. ಎಂಚ ಗೊತ್ತುಂಡೆ ಕಟಿದಿತ್ತಿ ಉಗ್ಗೇನಲ್ತು ಮಂಡೆಗೂ ಕೊಡ್ಕಬಾರ್ದು ಉಳೈಕೊನದು ಚೊಂಬುಡು ಗಿಂಡೇಡ ನೀರ್ದಿದ್ದು ಅಲ್ಪಲೋಬನ ಬತ್ತದ ಪೊಂಜನಕುಲು ಕೊಡ್ಕಬಾರ್ದು ಅಲ್ತು ಬತ್ತಿನ ಅಂಜನಕುಲು ಮಾಡಬರಿಯ ಉಂಟುದು ಕುಟುಂಬದ ಕುಲು ಎದುರು ಪೊದ್ದೇರು ಬಂಡ ಆಯನ ನೆತ್ತೆರ್ಗು ಬಿಟ್ಟನಕಲು ಮಾಡಬರಿಟುಂಟುದು ಕಂಟೇಲ್ಗಿಂಚ ಕೈದಿದ್ದು ಈವರೆಗೆ ಮುರಿಯದೀಪಿಂಚ ಕೈದಿನ ಪೇರತ್ತ ಇಂಚ ಕೈದಿದ್ದು ಮುರಿಯದೀಪಿನ ಸಂಬಂಧದ ಪುದರ್ಡು ಮುರಿಯ ಪುದರ್ಡತ್ತು ಉಲೋ ತಮ್ಮಲೆ ತಮ್ಮಲೆ ನನ್ನ ಉಲೋ ತಮ್ಮಲೆ ಅಜ್ಜೆರ್ ನನ್ನ ಉಲೋ ಅಜ್ಜರೆ ಮಾಮಿಂದನ್ನು ಉಲೋ ಮಾಮಿ ಇಂಚ ಸಂಬಂಧದ ಮಿತ್ತು ಇತ್ತೆ ಶ್ರದ್ಧಾಂಜಲಿ ಬೆಲ್ಚಪ್ಪಲಕ ಉಂಟು. ನಮ್ಮ ಮೌನ ಪ್ರಾರ್ಥನೆ ದುಂಬದ ಮೌನ ಪ್ರಾರ್ಥನೆ ಅಂಚ ಅವಾಗ ಐಟೊಂಜಿ ಐಟ್ಲ ಉರಿಯಲು ಬರ್ರನು ಉಲೋ ಅಮ್ಮೆರೆ ಉಲೋ ಅಮ್ಮೆರೆ ಉಲೋ ಅಮ್ಮೆರೆ ಇಂಚ ಮೂಜೇ ಸರ್ತಿ ಅವಳ ಗಂಟೆಗಟ್ಟಲೆ ಅಜ್ಜಿ ಮುಜೇ ಸರ್ತಿ ಭೂಮಿ ಬುಡಡ್ಡಿಯೇ ಆಂಡ್ ಇಂಚ ಪತ್ತೊಂಜಿ ದಿನ ಪದಿಮೂಜಿ ದಿನ ಮಲ್ತದಾಯಿ ಬೊಕ್ಕ ಈ ಕಾಲೆ ಪರಿಶುದ್ಧ ಅದು ಕುಲೆ ಆನಿ ಪಗೆಲ್ದು ಊರ್ದ ಮಡಿವೇಳರೆ ಬತ್ತದು ನೀರ್ನಿರೆಲ್ ಬತ್ತದು ಒರ್ಕುಂಟು ಬತ್ತದು ತಲಿಪು ತಲಿತದು ನಮಕ್ ಪೀಲಿದ ಸಿಂಗದನ ಮಲ್ತದು ಅವಳು ಮಂಜಲರಿ ಬತ್ತದು ಆ ಕ್ರಮಕ್ಕುಲಾದು ಮೂಲು ಕಾಯಿ ಕರ್ಕೊಂಡು ತಿಂದದು ಪರಿಶುದ್ಧ ಅದು ಕುಲೆನು ರಾತ್ರಿ ಒಂಜಿ ಇರೆ ಬಲಸದು ಉಲಾಯ್ಲೆಪ್ಪು ಒಂಜೇ ಇರೆ ಬಲಸ ಉಲಾಯ್ಲೆಪ್ಪು ಒಂದು ಕುಲೇನು ಉಲಾಯ್ಲೆಪ್ಪು. ಈ ಕುಲೆ ಲೆಕ್ಕ ಮಲ್ಪೊಡ್ನಿಕಲು ಪದ್ರಾಡು ಸಂಕ್ರಾಂತಿ ಚೌತಿ ಪರ್ಬ ಮುಡಿಪು ನಾಗೆ ಪಂಡ ತಂಬಿಲ ನಾಗ ತನು ಒಂದು ಪದ್ನಾಜಿ ವಿಭಾಗ ಆದಾಯ ಪದ್ರಾಡು ಸಂಕ್ರಾಂತಿ ಕರಿದಾಯಿವಕ ಕುಟುಂಬದವಳು ಬೂತೊಳೆಗೆ ಪಂಡ ಹಿರಿಯ ಆಕಲ್ನ ಪದ್ನಾಜಕ್ಕೆ ಸೇರ್ಸವನ ಕಟ್ಲೆಗೆ ಬೂತೊಳೆಗೆ ಬಂದ್ಪಂಜ ಕುಟುಂಬದ ಸತ್ಯ ಧರ್ಮದೈವ ಸತ್ಯ ಆ ಸತ್ಯದ ಸೇರಿಗೆಗೆ ಮೊಕ್ಲಿನ ಸೇರವನು ಐದೊಕ್ಕ ನಮನ ಕಾಪುನ ಹಾಗೆ ಬೇಲಜ್ಜಿ ಮೊಕ್ಲೆ ನಮನ ಕಾಪುನೇರು ಪಂಚಾಯತ್ ದಯನ ಗೊರ್ಪಿನ ಆರ್ ಪ್ರಧಾನಿ ಗೊರ್ಪಿನ ಮೂರ್ಲಂಕಿ ಎಂಚಿನ ಗ್ರಾಂಟ್ ಇತ್ತ ನಮಕುಲು ಐಕ್ ಇಲ್ಲದ ಎದುರ್ದ ದಾರಂದ ತಗ್ಗು ಪಿರ ತಿರ್ಗುತೂನಾಗ ಐಟೊಂಜಿ ಇಡೆ ತಡ್ಡ್ಯ ಇಡೆ ತಡ್ಡ್ಯ ನಮ್ಮ ತಟ್ಟಿಡ್ದಿದ್ದು ಸ್ವಾಮಿ ಅಜ್ಜರೇ ಜೋಕ್ಲೆ ಜ್ವರ ಎಲ್ಲ ತೇಡದ ಕಜಿಪು ದೀಪ ಇರಗಿ ಅದ್ಭುತ ಓಡಿ ಜ್ವರ ಫೋನ್ ಗೊತ್ತುಜ್ಜಿ ಮೊಗಲಿ ತೇಡೆ ತಿನ್ನಂದೆ ಜ್ವರ ಬತ್ತುಪ್ಪೇರ್ಲ ಯಾರು ಅತ್ತ ಪಣ್ಪುನೆ ಮನೋವಿಜ್ಞಾನ ಮನೋವಿಜ್ಞಾನ ಜ್ವರ ಫೋನ್ ಅವು ಅಂಡ ಅಂಚ ಮಂಡೆ ಬಿಜಿನು ತಮ್ಮಲೇ ಮಂಡೆ ಬಿಜಿನ ಬೈದಂಡು ಇರೆಗೆಲ್ಲ ಬಂಗುಡದ ಕಜಿಪು ದೀಪೆ ಮಂಡೆ ಬಿಜಿನ ಓಲ್ ಫೋನ್ ಒಂದಿಜ್ಜಿ ಅಕುಲ್ ಬೊಕ್ಕ ಅರ್ಥದುಪ್ಪೇರ್ಲ ಯಾರು ಅತ್ತ ಪಣ್ಪುನೆ ಆಂಡ ಮನೋವಿಜ್ಞಾನದ ಬರ ಕಾಲೆ ಕೋಲ ನಮಕು ಕುಲೆ ಮದಿಮೆ ಮನೋವಿಜ್ಞಾನ ಇಂಚ ಏತು ಬುದ್ಧಿವಂತಿಯರು ತುಳುವೆರು ಇಂಚ ಅವಳು ಆರಾಧನೆ ಮಲ್ತನಂಚೆತ್ತನ ಅವಳು ಆರಾಧನೆ ಸತ್ಯ ಬಂಡಂಡ ಎಲ್ಲ ನೆರವರು ದುಂಬದ ಕಾಲಡು ತುಳುವೇರ್ನಿಲ್ಲಳು ದೇವರೇ ಕೊಣೆಜ್ಜನ್ ತುಳಸಿ ಮಂಟ ಮೆಜ್ಜನ್ ಬೊಕ್ಕರಿನ ಎಡ್ಡೆಂತಿಂದ ತುಳಸಿ ನಂಗೆ ಶ್ರೇಷ್ಠ ತುಳಸಿ ನಮ ಮಸಣದವಳು ಮಾತ್ರ ದಿವಂದಿತ್ತಿನ ದುಂಬು ಆಯ್ತಾ ಪಾವಿತ್ರತೆ ಬಾಯಿಗೆ ತುಳಸಿನ ಗುದ್ದು ದೀಪಿನ ಹಿಡಿದು ಕವಿ ನಂಗೆ ಆರಾಧನೆ ಎಡ್ಡೆ ಆರಾಧನೆ ಐನ ಮಲ್ತ ದೇವರೇ ಕೋಣೆ ಮಲ್ತ ನಂಗೆ ಕನ್ನಡದ ಪದ ಉಂಟದ ಮನೇ ಮಂತ್ರಾಲಯ ಮನಸ್ಸೇ ದೇವಾಲಯ ಅಂಕ ಇಲ್ಲೇ ದೇವಸ್ಥಾನ ಯಾಕಡೆ ಮದಿಮೆದ ವಿಷಯ ಬರ್ತನೆ ಮದಿಮೆಡು ಕರಿಯನಿ ಕಟ್ಟುನ ಕ್ರಮ ಕಾರೊಂಗಿಲ ದೀಪನ ಕ್ರಮ ನಂಗೆ ಪೊಣ್ಣುಲೆಗೆ ಮುತ್ತೇಶನ ಹೋಗೆಂಡ ಮೂಂಕುತ್ತಿ ಮಾತ್ರ ನಮಕ್ ದಾರೆ ಏರವನು ದಾರೆ ಏರವನು ದಾಯಿಗೆ ಕೊಟ್ಟ ಹೆಣ್ಣು ಕುಲಕ್ಕೆ ಹೊರಗೆ ಅವು ಹಂಚಿದಕ್ಲಿ ನಂಗೆ ಪುಟ್ಟ ಹೆಣ್ಣು ಕೊಟ್ರರ ಕುಲದ ಒಳಗೆ ಹಾಲು ಪಿದಾಯಿ ಎಂಕ್ಲಿಗೆ ದಾಯ ಎಂಕ್ಲ ದೈವಗೆ ಪೇರು ಆಲೆ ಕೊರಡತ್ತೆ ಮಾರ್ರೆ ಎಂಕ್ಲ ದೈವ ಅಳಿಯಗಟ್ಟು ಆ ಎಂಕ್ಲೆ ಎಂಕ್ಲಿಗೆ ಪೇರು ಆಲೆ ಕೊರಡು ಎಂಕ್ಲ ದೈವಗು ಎಲ್ಲ ಪೇರು ಕೊರಡು ಎಂಕ್ಲು ಏತ್ ಖರ್ಚು ಮಲ್ಪಲೆ ನೇಮದ ದೈವಗೆ ಪೇರು ಕೊರಡೇರು ಎಂಕ್ಲ ಯಜಮಾಂತಿ ಆಲು ಕೊರಡು ಆ ನಗ್ರಹಂ ಗ್ರಹ ಮಿತ್ಯಾವು ಎಂಕ್ಲಿಗೆ ಭಾರಿ ಅನ್ವಯ ಆಪುಂಡು ಆಲ ಗ್ರಹಿಣಿಂದ ಅನ್ಲ ಪೇರು ಕೊರಪುನ ಎಂಕ್ಲ ಕುಟುಂಬದ ಅಪ್ಪೆಗೆ ಬರಪುಂಡು ಇಂಚ ಇಂಚಿತ್ತಿನ ಕ್ರಮಕೋಲು ಒಂದು ದಾಯ ಪಣಂತುಳ್ಳೆ ಕೆಂಡ ಜೋಕುಲೆ ದುಂಬದ ಕಾಲುಡು ನಮ್ಮ ಅಜ್ಜೆರೆಗ್ ಶುಕ್ರಾರ ಪುಟ್ಟುಂಡ ಅರೆಗ್ ಕೂರೆ ಎಂದು ಬುಧಾರ ದೀತೇರು ಬುಧಾರ ಪುಟ್ಟುಂಡ ಬೊಗ್ಗಿ ಎಂದು ಬುಧಾರ ದೀತೇರು ನಕ್ಕುರೆ ತನಿಯೆ ಐತೆ ಮುದರೆ ಚೋಮೆ ಕಾಲು ಬೊಲ್ಲು ಅಂಗಾರೆ ಬೂದೆ ಇಂಚಪುರ ಇತ್ತಂಡು ಬುಧಾರೆ ಆ ಕಾಲಘಟ್ಟ ಇತ್ತೆ ಮಸ್ತ್ ಪರಿವರ್ತನೆ ಆತ ನಿತ್ಯದ ಕಾಲೋಡು ಪ್ರತಿವರಿಲ ಪ್ರಾತಸ್ಮರಣೀಯರು ಇತ್ತೆ ಏರು ಪೂರ ನಮಕ್ ಜ್ಯೋತಿಷ್ ಶಾಸ್ತ್ರ ಬಣ್ಪುನಕ್ಲು ವೇದದ ಕಣ್ಣು ಅಕುಲು ನಮ್ಮ ಜಾತಕ ಓದನು ನಂಗೆ ಭಾರಿ ಸ್ಪಷ್ಟ ಮಾ ಇಂಚ ಮಲ್ಪೊಡ್ಚಿ ಸ್ಪಷ್ಟ ಮಾರ್ಗ ಅಪಗದ ಕಾಲ ಅಪಗದ ಕಾಲ ಅಂಚತ್ತು ಇಂಚ ಇತ್ತಂಡು ಆ ಕಾಲಘಟ್ಟೋಡು ನಂಗೆ ಪುದರ್ದ ಮಿತ್ತಿಲ ತುಳಿತಾತಂಡು ನಮ್ಮ ಆರಾಧನೆದ ಮಿತ್ತಿಲ ತುಳಿತಾತಂಡು ನಮ್ಮ ಸತ್ಯ ನಮ್ಮ ಸತ್ಯಂದೇ ಬನ್ಲೆ ದೇವರಿಂದ ಬನ್ಲೆ ಯಾನು ಪರಮ ರಾಮ ಭಕ್ತಿ ಪರಮ ಶ್ರೀಕೃಷ್ಣ ಭಕ್ತಿ ಇತ್ತೆ ಒಂಜಿ ಪುಟುದು ಸೈತಿನ ಅವೇನು ಎಲ್ಲ ದಿನ ಇನ್ನು ಸೈತದ ಎಲ್ಲೆ ದೈವತ್ವಗೇರಂದಂಡ ದೈವತ್ವಗೇರಂದಂಡ ಅವೇನು ಪ್ರೇತ ಅತ್ತಂಡ ಭೂತ ಅಂದ ಬಣ್ಪುಂಡಂಡ ಮರ್ಯಾದ ಪುರುಷೋತ್ತಮ ಪ್ರಭು ಶ್ರೀರಾಮಚಂದ್ರೆ ಇನಿಕ್ಕಲ ನಂಕ ಆದರ್ಶ ಶ್ರೀರಾಮ ಎಲ್ಲಂಜಿ ರಾಮೋತ್ಸವ ದಿನಂಕ ಸಡಗರ ಸಂಭ್ರಮ ನಮ್ಮ ಮಲ್ಪೋಡು ರಾಮದೇವರು ಪುತ್ರ ಕಾಮ ಇಷ್ಟಿ ಮಲ್ತಿರಂದಾಣ್ಲ ಪಾಯಸ ದ್ರವ್ಯ ಹೋಮದ ಮಧ್ಯೆ ಬತ್ತನಂದಾಣ್ಲ ಕೌಸಲ್ಯ ಅವನು ಸ್ವೀಕಾರ ಮಲ್ತದ ಕೌಸಲ್ಯನ ಯೋನಿಡೇ ರಾಮನ ಜನನಾಥಿ ದಾಯಗಂಡ ಆತ್ಮಾನಾಂ ಮಾಂ ಮಾನುಷಂ ಮನ್ಯೆ ಯಾನ್ ನರಮಾನಿಂದೇ ಬಂತಿನಾರು ರಾಮದೇವರು ಜಗತ್ತಿಗೆ ಮರ್ಯಾದ ಪುರುಷೋತ್ತಮೆ ಆತಿನಾರು ಸರಯೂ ನದಿ ಲೀನಾದಿನ ಎಲ್ಲ ಸರಯುದ ಬರೀಟ ನಂಗೆ ಭಾರಿ ಯಾಗ ಯಜ್ಞಾದಿಲ್ ನಡಪ್ಪ ಅಂಚಂದು ಅರೆ ನಮ್ಮ ದೇವರಿಂದೇ ಬನೋಡು ಡೆವಿಲ್ ವರ್ಷಿಪ್ ಭೂತಾರಾಧನೆ ಬಂಡ್ರೆ ಆಪುಚು ಕೃಷ್ಣಸ್ತು ಭಗವಾನ್ ಸ್ವಯಂ ಆರ್ ದೇವೇರು ನಂಗೆ ಕೃಷ್ಣ ದೇವರನ್ನ ಇನಿ ತತ್ವ ಆಲೋಚನೆ ಅಲ್ಲ ಕೃಷ್ಣ ದೇವರ ಆಲೋಚನೆ ಅಲ್ಲ ಆರು ದೇವಕಿ ದೇವಿಯ 8ನೇ ಗರ್ಭದಿಂದ ಸಂಜನಿಸಿದ ಮಗುವಿನಿಂದ ಕಂಸನಿಗೆ ಮರಣ ಅಪ್ಪಂಡ ಯೋನಿ ಜಾತಿ ಪುಟ್ಟುಡಾರ ಪುಟ್ಟುದ ಇವಾಗ ನಾಲ್ಕೈತ ನಾರಾಯಣ ದೇವರ ಆತರ ಬಂದಾಗ ಭಕ್ತ ಪೂರ ಸರಿ ಜರೇ ಪಣ್ಪುನ ವ್ಯಾಧನ ಪಗರಿಗೆ ಕೃಷ್ಣನ ನಿರ್ಯಾಣ ಶಬ್ದಮಲ್ಲ ಉಂಡಾತಿರು ನಿರ್ಯಾಣ ಆತಿರು ಅಂಚಂದ ಕೃಷ್ಣಲ್ಲ ನಮ್ಮ ದೇವರಿಂದೇ ಬಣ್ಪ ರಾಘವೇಂದ್ರ ಸ್ವಾಮಿ ಅರಿಲ್ಲ ದೇವರಿಂದೇ ಬಣ್ಪ ಅಂಚಾನಗ ಯಾನು ಬಣ್ಪನಿ ಸುರುಕು ನಮ್ಮ ಸತ್ಯೊಳಿನ ಸತ್ಯೊಳೊಂದು ಬನ್ಲೆ ಸತ್ಯ ಕಾಪುಂಡು ಸತ್ಯ ತೂಪುಂಡು ಸತ್ಯ ನಡಪಾವುಂಡು ಸತ್ಯ ಮೆರೆಪಾವುಂಡು ಸತ್ಯದೀಲಕ್ಕಾವಡು ಪಣ್ಪುನಂಚುತ್ತಿನ ಮೋನೆ ಪರ್ಂಕಂದಿನ ಬೆರಿ ಪೂಜಿನ ತಾಡಿಯರುತ್ತ ಕೊಂಬು ಬಲಿಪಂದಿನ ತೊರ್ತಿಯರುತ್ತ ಕಾರುಗ ಸಂಧಿದ ಬಾತೆರ ನುಡಿಕಟ್ಟು ನೆತ್ತ ಆರ್ದನದ ತೊರ್ತಿಯರುತ್ತ ಕಾರು ಕಡಪಂದಿನ ಮೋವದ ಎಕ್ಕೆಳ್ಳು ಕುಲ್ಲವನ ಅಮೃತದ ಸೀರೆ ಮೇರೆ ಕೊರ್ದು ಕಾಪುನಂಚುತ್ತನ ದೈವಳೇನು ವಾಡಿಕೆಡು ಭೂತ ಅಂದು ಪುದರುಂಡು ಬಣ್ಣ ನಮ್ಮ ಭೂತ ಪಣಪುದು ಇಲ್ಲೇ ಮಲ್ಪನ ಬೊಡ್ಚಿ ಅಂಚಂದು ವಾಡಿಕೆಡು ನಮ್ಮ ಭಾರತಕ್ಕೆ ಇಂಡಿಯಾ ಅಂದ್ಲ ಪುದರುಂಡು ಇಂಡಿಯಾ ಅಂದ್ಲ ಪುದರುಂಡು ನಮಕ್ ಮೂಲು ಎಲ್ಲ ಎಲ್ಲ ಕಾರ್ಯಕ್ರಮ ಇದ್ದೀರಿ ಓಲು ಎಚ್ ಕಲ್ಲೊಂದುಂಡು ವಾಡಿಕೆ ಪೂಪು ಹೂವು ಹಾಕುವ ಕಲ್ಲೊಂದುಂಡು ಅಂಡ ವಾಸ್ತವ ಪೂಪಾಡಿ ಕಲ್ಲು ಪರಂಗಿ ಬೇಟೆ ಅಂದುಂಡು ಪೋರ್ಚುಗೀಸಿಯರ ಬತ್ತಿಯೋ ಕಡೆ ಪರಂಗಿ ಬೇಟೆ ಎಂದಾತೀನಿ ಅವಳು ತುಪ್ಪೆ ಕಲ್ಲೊಂದು ಪುದರಡೆಗೆ ತುಪ್ಪೆ ಕಲ್ಲೊಂದು ಪುದರ್ ಇನಿ ಪುದರ್ ಬದಲಾವಣೆ ವಾಡಿಕೆಡು ಬತ್ತಂಡು ಬಂಡಿ ಬೆಟ್ಟಿಗೆ ಅವೇನು ವಾಡಿಕೆ ಪಿಲಿಭೂತ ಬಿಲ್ಚಂಡಿ ಕೆಲವು ವ್ಯಾಖ್ಯಾನ ಕೊರ್ಪಿನಾಗಲಿಲ್ಲ ಅಂದು ಒಕ್ಕಣಿಗೆ ಸರಿಯಾದ ಮಲ್ಪೇರು ಪುರ ರೀತಿ ಬೆತವೆ ತಿಕ್ಕವೆ ಅಂಚಂದ ಬಂಡಿ ಬೆಟ್ಟಿಗೆ ಎಲ್ಲದ ದಿನ ಅಕೇರಿದ ಬಾತಿರ ಎಲ್ಲದ ದಿನ ಮಾಧವಣ್ಣೆನ್ನೆಲ್ಲ ಜಾಲ್ಗೆ ಬರ್ಪೇರು ಎಂಕೊಂಜಿ ಎಲ್ಲಿಯ ಬಾಲೆಂಡು ಹೊತ್ತೆ ಮಲ್ಲಾತೆ ಎಲ್ಲಿಯ ಬಾಲೆಂಡು ಬತ್ತಗ ಬನ್ನಾಗ ನೆಕ್ಕೊಂಜಿ ಡೊನೇಷನ್ ಬೋರ್ಡು ಕತ್ತಲು ಸರ್ರೆ ಮತ್ತೆ ಕೊರ್ಲಿ ಅಂದ ಬಣ್ಣಗ ಪೆನ್ನು ಯಾನ್ ಪೆನ್ನು ಬಿಡ್ದು ಇದೆ ಮಾಧವಣ್ಣೆ ಅನ್ಪೇರು ಅಪ್ಪ ಬಾಲೆ ಗುಬ್ಬಂದುಲ್ಲೆ ಅಪ್ಪಗೆ ಅಮ್ಮ ನಿಮ್ಮ ಕೂರ ನಿಮ್ಮ ಬೊಗ್ಗುರ ಪೋದು ಪೆನ್ನು ಗಣ ಅಂದ ಪಣ್ಪೆ ಹಾಯ್ ಪಾಪ ಅಮ್ಮೇರ ಬಣ್ಣ ಅಂತ ಪೋದು ಪೆನ್ನು ಮತ್ತು ಮನದನಿ ಮೇರೆ ಬರ್ಪೇರು ಬನ್ನಾಗ ಯಾನು ಪೂಜಿ ಬಾಲೆಗೂ ಬಂದಿಪ್ಪೆ ಮೇರೆ ಬಾಜೆಲಾತನು ಆರು ನೀರಿಗೆ ನೋಡು ಎಂಚಾಗೇನು ಮೇರು ಇನ್ನೊಮ್ಮೆ ಬೊಗ್ಗುರ ನೀರು ಗಣ ಅಂದ್ ಬಣ್ಪೇರು ಆರು ಬೊಗ್ಗುರ ಅಂದಲೆ ಪೇರ ಕಾರಣ ಏರು ಯಾನಾರ ತಪ್ಪು ಏರ್ನ ಏರ್ನ ಎನ್ನ ಅಂಚಾಯಿನೆಟ್ಟಾತ್ರ ನಮ್ಮ ಸಂಸ್ಕೃತಿಗೆ ನಮ್ಮ ಸತ್ಯೊಳಗೆ ನಮ್ಮ ಆಚರಣೆಗೆ ಮೌಲ್ಯ ಕೊರ್ರೆ ಕಲ್ಪುಲೆ ಪಣಪನ ಪಾತ್ರದೊಟ್ಟಿಗೆ ಏನ ಲೆಪುಡಾದು ಒಂಜಿ 22 ನಿಮಿಷ ಹೆಚ್ಚ ಬಾತಿರಿ 22 ನಿಮಿಷ ಹೆಚ್ಚ ಪಾತಿರನೆ ಕಾತ್ರ ನಿಖಲ್ದ ಕ್ಷಮೆಗೆ ನುಜಿ ದಯಗೆಂಡ ನಿಕಲ ನೆಡ್ಡೆ ಅನುಭವಿಸೆ ನಿಕಲ ಅನುಭವಿಸೆ ಐಕೆ ಬಡದು ನಿಕಲ ಆಶೀರ್ವಾದ ಎನ್ನ ಮಿತ್ತಿಪ್ಪಡು ಪಣದ ನಟ್ಟೊಂದು ಪರಮ ಪೂಜ್ಯ ಯತಿವರೇಣ್ಯರನು ಯಾನು ಏಪಲೆನ್ನ ಹೃದಯದ ಜಿಡ್ಡೆಡ್ದಿತ್ತು ನಾನು ಭಾರಿ ಮೌಲ್ಯ ಕೊರ್ಪುನಂಚೆತ್ತಿನ ಸ್ವಾಮೀಜಿ ಲೆಕ್ಲೆಡು ಎನ್ನ ಸ್ವಾಮಿಲ್ ಪಂಡ ಆರು ಸ್ವಾಮಿ ಆದಿಜ್ಜರಾರು ಆರು ಆತ್ಮೀಯರು ಆತ್ಮೀಯ ಒಂಡೇರು ದೇವೇರು ಅರ್ಥ ಆರು ಮಾತೆರೆಗಳ ಭಾರಿ ಪ್ರೀತಿದಾರ ಎಂಗ್ಲ ದೈವದ ಕಲ ಕಾರ್ಯಕ್ರಮಗಳ ಬತ್ತಿತ್ತೇರು ಸ್ವಾಮಿಲು ಏಪಲ ಆರ್ನೊಂಜಿ ಪಾತೆರವಣ ಆತ ಪ್ರೀತಿದ ಎಲ್ಲಂಜನ್ನ ಕಾರ್ಯಕ್ರಮ ಇರುವತ್ತೊಂಜೆ ಕುಂಡು ಸ್ವಾಮಿಲೆ ಇರು ಅಯೋಧ್ಯೆಗೆ ಪೋಪರು ನಿಕಲು ಮಾತೆರಲಿ ಅನ್ನ ಕೈ ಜೋಡಿಸದ ವಿನಂತಿ ಮಲ್ಪನು ಏರು ಪೂರ ನಿಕಲು ವಿದ್ಯಾರ್ಥಿರುಲ್ಲ ಏರು ಸಂಶೋಧನೆ ಮಲ್ಪನಕ್ಲು ನಿಕಲುಲ್ಲರ ಎಲ್ಲಂಜಿ ಜನವರಿ 21 ತಾರೀಕು ಐತಾರದಾನಿ ಕುಡ್ಲದ ಪುರಭವನಡು ಕಾಂಡೆ ಎನ್ಮ ಗಂಟೆ ಇರ್ದು ಪಂಡ ರಾತ್ರಿ ಎನ್ಮ ಗಂಟೆ ಬರಿ ಮುಟ್ಟ ಪಂಬದಿರ್ನ ಸಮಾವೇಶ ನಡಪುಂಡು ಪಾಪದಯ ಮಲ್ಪುನು ಎನ್ನೊಂಜಾತ ಪಾತೆರದ ಪೆಟ್ಟಿರದ ಹತ್ರ ಹೆಂಗೆ ಮಾತಿರಲ ಕೈ ಕೊರೊಂದಿಲ್ಲ ಯಾನೊಂತೂರು ಚಾಟಿ ನುಡಿ ಚಾಟಿಯನ್ನ ಕೈಪೆಗಸಾಯ ಹೆಂಗೆ ಮಾತಿರಲ ಒಂಜಾತ ಸಹಕಾರೋಡು ಪಿರವರಿ ಉಂಡು ಅಂಡ ಎನ್ನ ಅಭಿಮಾನಿಲು ಒಂಚಾತ ಕೈ ಬಿಡಯರು ಐರ್ದುಲ ಯಾನ್ ನಂಬಿನ ಎನ್ನ ಧರ್ಮದೈವ ಪಂಜುರ್ಲಿ ತುಳುವಪ್ಪೆನ್ನ ಕೈ ಬಿಡಿಯಲ್ಲ ಮಣ್ಪನ ನಂಬಿಕೆಡು ಯಾನುಲ್ಲೆ ಅಂಚಾದ ನಿಕುಲು ಪೂರ ಬತ್ತಾರಡ ಆ ಕಾರ್ಯಕ್ರಮ ಪುರ್ಲು ಮಲ್ತಾರಡ ನಿಕುಲು ಪಂಬದ ಪಣಪಿನ ಶಬ್ದಾರ್ಥನೆ ಪಾರ್ದನ ಪಣ್ಪದ ಪಾರ್ದನ ಪಣಪುನೆರ್ದೇ ಪಂಬದ ಪಣಪುನ ಜಾತಿ ಉಂಡಾತಂಡು ಆಯ್ತಾ ಪೀರೌಡು ಜೈನರ್ನ ಬಾರಿ ಮಲ್ಲ ಕೊಡುಗೆಂಡು ಆಯ್ತಾನೇ ಪಾರ್ದನ ಉಂಡು ಅಂಚಾದ ನಿಕಲ ಮಾತಿರ್ನಲ್ಲ ಎಲ್ಲಂಜಿದ ಆಶೀರ್ವಾದ ಇಪ್ಪಡ ಕಾರ್ಯಕ್ರಮ ಪುರ್ಲು ಮಲ್ಪಲೆ ಅಂತ ಕೆಂಡೊಂದು ತುಳುವನಾಡದ ಮಣ್ಣ ಕಮ್ಮೆನ ಪರಡೆಡೂರೋರ್ಮೆನ ಅಪ್ಪೆ ಮಣ್ಣದ ಮೈಮೆಕೆಯನ್ನಗ ಮೇಯ್ ಮನಸವು ಇರ್ಮೆನ ಡೆನ್ನ ಡೇನನ ಡೆನನ ಡೇನನ ಡೆನ್ನ ಡೇನನ ಡೆನ್ನನ ಪನ್ಪೆಕ್ಕೇನಲೆ ತುಳುವನಾಡದ ಮಾಯೋ ಕಟ್ಟದ ಪಾರ್ದನ ಕಡಲು ತೆಲೆಂಡಿಗೆ ಭೂಮಿ ಒರಿಂಡಿಗೆ ಪುಂಚೋದ ಮಣ್ಣಾಂಡಿಗೆ ಸತ್ಯ ನ್ಯಾಯಗೂ ನೀತಿ ಧರ್ಮಗೂ ಈ ಮಣ್ಣು ಕಣ್ಣಾಂಡಿಗೆ ನಮ್ಮ ಪುಟ್ಟುಗು ಆಯೆ ಅಮ್ಮೆ ಭೂಮಿ ಪುಟ್ಟುಗು ಬೆಮ್ಮೆಗೆ ನಂಬಿನಾಕ್ಲಿಗೆ ಇಂಬು ಕೊರ್ದು ಕಾಪು ನಾಯಿನೆ ಸತ್ಯೋಗೆ ಪಣ್ಪನ ಸಂಧಿದೊಟ್ಟಿಗೆ ಎನ್ಲೆಪಡಾದು ಪಾತೆರ ಅವಕಾಶ ಕೊರ್ದು ಆಶೀರ್ವಾದ ಕೊರ್ದು ಗಟ್ಟಿಡು ಬಂಜಾರ ಉಣ್ಪಾದು ಈತನೇಟ ಪಾತೆರ್ಪಾದು ನಿಕ್ಲನ ಕಣ್ಣುಗೂರಂದಿಲಕ ಮಲ್ತಿನಕ್ಕೆ ಎಂಕ್ ನಿಕ್ಲೆ ಕೂಡರ ಮಲ್ಲ ಸೊಲ್ಮೆಲ್ನ ಸಂದೈತ ಮಲ್ತಂದು ಎನ್ನ ಪಾತೆರಗು ಮುಗಿತ ಚುಕ್ಕಿದಿ ಒಡದುಂಬು ತುಳುವಪ್ಪೆಗೆ ತುಳುವಪ್ಪೆಗೆ ಸೊಲ್ಮೆಲ್.